ನಮಸ್ಕಾರ ಬಂಧುಗಳೇ. ಇನಿತ್ತ ಈ ವಿಡಿಯೋಡು ನಮ್ಮ ಬಲೀಂದ್ರ ಪರ್ಬುನು ಆಚರಣೆ ಮನ್ಪುನಾಗ ಬಲೀಂದ್ರನು ಲೆಪ್ಪುನೊಂಜಿ ಕ್ರಮ ಉಂಡು. ಐನ್ ನಮ್ಮ ಎಂಚ ಕಲ್ಪೊಲಿ ಎಂಚ ಬಾಯಿಪಟ ಮನ್ಪೊಲಿ ಪಂಡುದೊಂಜಿ ಸುಲಭದ ಟೆಕ್ನಿಕ್ ನ ಪಂಡು ಕೊರುಪೆ. ಬಂಧುಗಳೇ, ಪ್ರಪಂಚಡು ಏತೋ ನಾಗರಿಕತೆ ಇತ್ತಿಂದು ಅವು ಏತೋ ನಾಗರಿಕತೆ ನಾಶ ಆತಂದು. ಅಂಡ ನಮ್ಮ ಈ ಭಾರತೀಯ ನಾಗರಿಕತೆ ಉಂಡ ಅವು ಅಂಚನೆ ಗಟ್ಟಿ ಅದು ನನ್ನ ಬುಲೆ ಒಂದುಂಡು. ಐಕ್ ದಾಯ ಮುಖ್ಯವಾದ ಕಾರಣ ಪಂಡ ಐತ ಸಾಂಸ್ಕೃತಿಕ ಜಾನಪದ ಒಂದು ಚೌಕಟ್ಟು ಅವು ಈ ನಾಗರಿಕತೆನ ಮುರಿಪ ಒಂದುಂಡು. ಆಂಡ ಈ ಆಧುನಿಕತೆ ಬಂದಾಗ ನಮ್ಮ ಈ ಜಾನಪದವನ್ನು ನಮ್ಮ ಚೂರು ನೆಗ್ಲೆಕ್ಟ್ ಮಂತಂದಿಲ್ಲ, ಐದ್ನ ಕಲ್ತೊಂದಿಜ್ಜ ಅಥವಾ ದುಂಬುದ ಪೀಳಿಗೆಗೆ ನಮ್ಮ ಇನ್ನು ಪಾಸ್ ಮಂತಂದಿಜ್ಜ. ತೆಲೆಪ್ಪನಾಗ ನಮ್ಮ ವರ್ಷೋಲ ನಮ್ಮ ಬಲೀಂದ್ರ ಪರ್ಬ ಮನ್ಪ ಅವತ್ತೊಂದು ಇತ್ತೆ ಸಂಘ ಸಂಸ್ಥೆಲು ವರ್ಷಗೊರ ಆಗ್ಲೇನ ಸಂಘ ಒಟ್ಟು ಸೇರ್ಸದು ಅಟ್ಲೀಸ್ಟ್ ಸ್ಟೇಜ್ ಡಾನ್ಲ ಒಂಜಿ ಬಲೀಂದ್ರ ಆಚರಣೆ ಪೂರ ಮನ್ಪೇರು. ಆಂಡ ಐಟ್ ನಮ್ಮ ಅಬ್ಸರ್ವ್ ಮನ್ಪುನ ಇತ್ತೆ ಬಲೀಂದ್ರ ಲೆಪ್ಪುನ ಕ್ರಮ ಏರೆಗ್ಲ ಗೊತ್ತಿಜ್ಜಿ. ಕೆಲವು ಅಜ್ಜೇರ್ನಗ್ಲು ಉಲ್ಲೇರು ಅಗ್ಲು ಮಾತ್ರ ಕೆಲವು ಜನ ಗೊತ್ತು. ನಾನು ಪೂರ ಕಂಪ್ಲೀಟ್ ಆಯ್ನು ಆಗ್ಲೇ ಪನ್ನರ್ಲ ಆವೊಂದಿಜ್ಜಿ ಜೋಕುಲು ಕಲ್ತೊಂದಜ್ಜ ಅಣ್ಣ ದುಂಬಗೆ ಎಂಚವು ಒರಿಪುಂಡ. ಆಕ್ಚುಲಿ ಬಲೀಂದ್ರ ಲೆಪ್ಪುನ ಕ್ರಮ ಆಯ್ತು ಮಸ್ತ್ ಉಂಡು. ಆಯ್ತು ಬಲೀಂದ್ರ ಸಂಧಿ ಬರ್ಪುಂಡು, ಅದಕ್ಕ ಲಾಸ್ಟ್ಗೆ ಲೆಪ್ಪುನ ಕ್ರಮ ಉಂಡು. ಒಂಜಿ ಪೂಜೆದ ಒಂಜಿ ಕ್ರಮ ಉಂಡು, ಕೊಲ್ತಿರದು ಇದು ಬೊಡಕೆ ಮರದು ಇದು. ಆ ಪೂಜೆದ ಕ್ರಮಲ ಇತ್ತೆ ಈ ಸ್ಟೇಜಿಗೆ ಬತ್ತಿನ ಚೂರು ಚೇಂಜಸ್ ಆತಂದು. ಇತ್ತಲ್ಪ ಮಂಗಳಾರತಿ ಶುರು ಆತಂದು, ಬೇತೆ ಬೇತೆ ಇಂಜಿನ ಪಂಚಗಜ್ಜನ ನೈವೇದ್ಯನ ಪೂರ ಶುರು ಆತಂದು. ಅವು ಮೂಲ ನಮ್ಮ ಸಂಸ್ಕೃತಿದ ಆಚರಣೆ ನಮ್ಮ ಚೂರು ಒತ್ತು ಕೊರ್ಪುನ ಇಡ್ಡೆ ಕಾಲಕ್ಕೆ ಕೂಡ ಒಂಜಿ ಬುಕ್ಕ ಆ ಬಲೀಂದ್ರ ಲೆಪ್ಪುನ ಕ್ರಮ ಏರೆಗ್ಲ ಗೊತ್ತಿದ್ದಿ. ಲೆಪ್ಪೆರೆ ಕೆಲವು ಜನ ಬಾಯಿ ಹೊಟ ಬರ್ತದ ಅದೊಂಜಿ ಚೀಟು ದಿ ಒಂದು ಪನ್ಪೆರು ಅವಳ ತಪ್ಪು ಅರ್ಥ ಮನ್ಪಂದೆ ಪನ್ಪೆರು. ಆಂಡ ಇನ್ನು ಮಾತ್ರೆಗಳ ಕಲ್ಪೊಲಿ ಈತ ಈ ಏನು ಈ ವಿಡಿಯೋ ಮನ್ಪರ ಮುಖ್ಯವಾದ ಕಾರಣ ಪಂಡ ಐನು ಸುಲಭ ರೀತಿ ಎಂಚ ಕಲ್ಪೊಲಿ ಕಲ್ತು ನೆನಪುದಿರು ನೆಂಚ ಬಲೀಂದ್ರ ಲೆಪ್ಪುನ ಕ್ರಮ ಒಂದು ಲೆಪ್ಪು ಐಟ್ ರಡ್ಡು ಪಾಠ ಬರ್ಪುನ. ಒಂಜಿ ಬಲೀಂದ್ರ ಸಂಧಿ ಸಾಧಾರಣ 10 ಮುಕ್ಕಾಲು ಗಂಟೆ ಬೋರ್ಡ್ ಐಟ್ ಐಟ್ಲಂಜಿ ರಡ್ಡು ಮೂಜಿ ಟೈಪ್ ಸಂಧಿ ಉಂಡು. ಐಟ್ ಅవి ತೇರೆಗೆ ಜಾಸ್ತಿ ಗೊತ್ತಿಜ್ಜಿ. ಎನ್ನ ನೆನಪುಡು ಎನ್ನ ಅಜ್ಜಿ ಪನೊಂದಿತ್ತೇವೆ ಅಜ್ಜಿರ್ದು ಬುಕ್ಕ ಅವು ಕ್ಯಾರಿ ಫಾರ್ವರ್ಡ್ ಆತಜ್ಜಿ ಬುಕ್ಕ ಎಂಕ್ ಗೊತ್ತಿಪ್ಪುನಟ್ಟು ಏರೆಗ್ಲ ಗೊತ್ತಿಜ್ಜಿ ಪಂಡ ಎಂಕ್ ತೆರಿಲೆಕ್ಕ ಎನ್ನ ಸರೌಂಡ್ ಏರೆಗ್ಲ ಪಾಡ್ದನ ಪನ್ಪುನ ಗೊತ್ತಿಜ್ಜಿ. ಅಂಚ ಅಲ್ಪ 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 ಇಪ್ಪೆರೆ ಕೆಲವು ಜನ ನಮ್ಮ ಇನ್ನು ಒರಿಪನೋಡು ದುಂಬುಕೊಂದವಡು ಒಂಜಿ ಮೌಖಿಕ ಸಾಹಿತ್ಯ ಅಂಚ ಐಟ್ ಸಂಧಿ ಬರ್ಪುಂಡು. ಸಂಧಿರ್ದ ಬುಕ್ಕ ಲಾಸ್ಟ್ಗೆ ಬಲೀಂದ್ರ ಕೂಲೆಪ್ಪುನ ಪಂಡದು ಇಂಚೆಂಚಾನಾಗ ಇಂಚೆ ಬಲ ಬತ್ತದ ಇಂಚೆ ಮನ್ಪು ಆ ಟೈಪ್ ಒಂಜಿ ಲೆಪ್ಪುನ ಕ್ರಮ ಉಂಡು. ಅಟ್ಲೀಸ್ಟ್ ಆ ಕ್ರಮಲ ಐತೆ ಬಾರಿ ಕಡಿಮೆ ಆಯ್ತು. ಲಾಸ್ಟ್ ಲೈನ್ 2-3 ಲೈನ್ ಪಂಡದು ಕೂಲೆಪ್ಪೇರು ಮುಗಿತು ಬಿಡ್ಪೇರು. ಅಲ್ಲ ಇನ್ನು ಮಾತಿರೆಲ್ಲ ಕಲ್ಪೊಲಿ ಸುಲಭ ಉಂಡು. ಆ ಸುಲಭ ಟೆಕ್ನಿಕ್ ಇತ್ತೆ ಹೊರ ಕಲ್ತಿನ ಐನು ಪರ್ಮನೆಂಟ್ ಆದ್ ನೆನಪು ದೀಪು ಲೆಕ್ಕ ಒಂಜಿ ಟೆಕ್ನಿಕ್ ಪಂಡದು ಕೊರ್ಪೆ ಐನು ಅಭ್ಯಾಸ ಮನ್ಪೈತೆ. ಈ ವಿಡಿಯೋ ಏರೆಗ್ ಕಲ್ಪನ ಮನಸ್ಸುಂಡು ಆಗ್ಲೇ ಮಾತ್ರ ಹೆಲ್ಪ್ ಆಪುಂಡು. ಏನಲ್ಲ ಮಲ್ಲ ಪಂಡಿತದಲ್ಲ ಅತ್ತೆ ಜಸ್ಟ್ ಇಂಚಿನ ಒಂಜಿ ಐಡಿಯಾ ಉಂಡು. ಐಡಿಯಾ ಮುಲ್ಪ ನಮ್ಮ ಇಂಪ್ಲಿಮೆಂಟ್ ಮನ್ಪರ ತೂಕ. ಓಕೆ, ಇಂದಿತ್ತೆ ಕಾಲಿಗ್ ಬಲೀಂದ್ರನು ಕೂಲೆಪ್ಪುನ ಕ್ರಮವನ್ನು ನಮ್ಮ ಕಲ್ತೊಂದುಲ್ಲ. ಓಕೆ, ಏನು ನಿತ್ತ ಆಕ್ಚುಲಿ ನಿಗ್ಲಿಗೆ ಬಲೀಂದ್ರದ ಕಂಪ್ಲೀಟ್ ಪಾರ್ದನ ಸಂಧಿ ಪೂರ ಬೋರ್ಡ್ ಅಂಡ ಒಂದು ಉಗ್ಗಪ್ಪ ಪೂಜಾರ ಒಂಜಿ ಬುಕ್ ಐಟ್ ಕಂಪ್ಲೀಟ್ ಆದುಂಡು. ಐಟ್ ಕೂಲೆಪ್ಪುನಲ ಉಂಡು. ಆರು ಬುಕ್ ಒಂಜಿ ನಮ್ಮ ತುಳುನಾಡದ ಪರ್ಬದ ಬಗ್ಗೆ ಎಲ್ಲ ಒಂಜಿ ಬುಕ್ ಬರೀತೀರಿ. ಐಟ್ಲ ಈ ಬಲೀಂದ್ರ ಲೆಪ್ಪುನ ಕ್ರಮದ ಪೂರ ಬಗ್ಗೆ ಇದಕ್ಕೆ ಮೇಟೀರಿಯಲ್ಸ್ ತೆಕ್ಕುನು ಎಂಜ ತಂದು ಓದಲಿ. ಉಗ್ಗಪ್ಪ ಪೂಜಾರ್ಲ ಬರೀತಾನ ಬುಕ್. ಓಕೆ, ಏನೈತೆ ನಂಜಿ ಸ್ಕ್ರೀನ್ ಶೇರ್ ಮನ್ಪೆ. ಆಕ್ಚುಲಿ ಐತ ಒಂಜಿ ವರ್ಡ್ ಬರೆದಿದ್ದೇನೆ ಐನು ಬೋರ್ಡ್ ನಿಗ್ಲೆಗೆ
ವಾಟ್ಸಪ್‌ಲು ಶೇರ್ ಮನ್ಪೆ ಅಥವಾ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನೆಲ್ ಬೊಕ್ಕ ಬಲೆ ತುಳು ಕಲ್ಪಗ ಅನ್ನುದು ಒಂಜಿ ಆನ್‌ಲೈನ್ ಪೋರ್ಟಲ್ ತುಳು ಕಲ್ಪನಕ್ಲೆ ಬೋಡಾಂದು ಐಟಿ ವಿಡಿಯೋ ಪಾಡ್ಪೆ ಬೊಕ್ಕ ಐತ ಈ PDF ಪೂರ ಪಾಡ್ಪೆ ನಿಕ್ಲೆಗ್ ತೂನೊಲಿ ಇತ್ತೆ ಏನೇನ ಸ್ಕ್ರೀನ್ ಶೇರ್ ಮನ್ಪೆ. ಓಕೆ ಬಲಿಯಂದ್ರ ಲೆಪ್ಪುನ ಕ್ರಮ ಐಟ್ ರಡ್ಡ್ ಕ್ಯಾಟಗರಿ ಬರ್ಪುಡು ಇರು ಬಣ್ಣ ಒಂಜಿ ಬಲಿಯಂದ್ರ ಲೆಪ್ಪುನ ಏಪ ಈ ಬಲ ಬರೋಡು ಬಂಡದು ಕರ್ಗಲ್ ಕಾಯನಗ ಬರ್ಗಲ್ ಪೂವನಗ ಆ ಟೈಪ್ ಒಂಜಿ ಪತ್ತು ಇರುವ ಟೈಪುದ ಒಂಜಿ ಕಾಂಬಿನೇಷನ್ ಪನ್ಪೆರ್ ಮುಲ್ಪ ಮುಖ್ಯವಾದ ನೆನ್ನೆ ನೆನಪುದಿರೋನ್ನ ನೆನ್ನೆ ನೆನಪು ಬತ್ಲೆಕೋನೆ ಪನ್ಪುನ ಆ ಟೆಕ್ನಿಕ್ ಅಲ್ಪಡು ಸೆಕೆಂಡ್ ಪಾರ್ಟ್ ಬತ್ತುದಾಯ್ತ ಮನ್ಪಡು ಒಂದು ಸುಲಭ ಉಂಡು ಮುಖ್ಯವಾದ ಮುಲ್ಪ ನೆನ್ನು ನಮ್ಮ ಈ ಫಸ್ಟ್ ಪಾರ್ಟ್ ಉಂಡಕ್ಕ ಅಯ್ನ ಎಂಚ ನೆನಪು ಜೀವನದಲ್ಲಿ ಓಕೆ ಮಾತ್ರ ಎಲ್ಲ ಕಲ್ಪೊಲಿ ಒಂದು 20 ನಿಮಿಷ ಟೈಮ್ ಕೊರಿಯರ್ನ ಇದಕ್ಕೆ ನಿನ್ನ ಕಂಪ್ಲೀಟ್ ಆದ ಮರಪ್ಪನ ಲೆಕ್ಕ ಅಂತು ಕೊರ್ಪೇನು ಓಕೆ ನಮ್ಮ ನೆನಪು ಪಂಡ ಎಂಚಿನ ಅಂತ ಫಸ್ಟ್ ನಾವು ತಿಳಿಯೋಣ ನೆನಪು ವಾಟ್ ಟೈಪ್ ಹಿಡಿಪುನ ಪಲ್ಲೆ ಯೋಚನೆ ಮಾಡ್ಪರೆ ನಿಖಿಲಿನ ದುಂಬುದ ನೆನಪು ಎಂಚ ಉಂಡು ನಮ್ಮ ಮನಸ್ಸು ಮೈಂಡ್ ನೆನಪು ಎಂಚ ಸ್ಟೋರ್ ಆಪುಂಡು ಆಕ್ಚುಲಿ ನೆನಪು ಪನ್ಪುನ ಒಂಜಿ ಇಮೇಜ್ ರೂಪಡು ಸ್ಟೋರ್ ಆಪುಂಡು ಇಮೇಜ್ ಲ ಬೊಕ್ಕ ಫೋನಿಕ್ ಸೌಂಡ್ ಪಂಡದು ಒಂಜಿ ಜಸ್ಟ್ ರಾಗದ ಆಲಾಪನ ಇರ್ತನಗನೆ ಒಂದೇ ಪದ್ಯದ ಗೊತ್ತಾಪುಂಡು ಅಂಚನೆ ನಮಿತೆ ದುಂಬು ಏತೇತ ಮಲ್ಲ ಘಟನೆ ಆದಿಪ್ಪುಂಡು ಎಡ್ಡೆ ಘಟನೆ ಹಾಲ ಘಟನೆ ಅವು ನೆನಪುಡು ಬರೋಣ ಜಸ್ಟ್ ಆಯ್ತು ಒಂಜಿ ಇಮೇಜ್ ಬರ್ಪುಣತ್ತಂದ ಆಯ್ತು ವಿಡಿಯೋ ಕಂಪ್ಲೀಟ್ ನಂಗೆ ವಿಡಿಯೋ ತಿಕ್ಕುಜಿ ನಮ್ಮ ಮನಸ್ಸಿನ ಕಂಪ್ಲೀಟ್ ವಿಡಿಯೋ ತಿಕ್ಕಲ್ಲ ಮೂಜಿನ ಲೈನ್ ಸ್ಲಾಟ್ ಸ್ಲೈಡ್ ಬರ್ತದೆ ನಂಗೆ ಮೈಂಡಿಗೆ ಥಿಂಕ್ ಕನೆಕ್ಟ್ ಆಪುಂಡು ಇಂಚಿನ ಘಟನೆ ಒಂಡದು ಅಂತ ಅವು ನೆನಪು ಒರಿಯೋಡ ಒಂಜಿ ಒಂಜಿ ಪಂಚಿಂಗ್ ಕೊರಡಿಗೆ ಅವು ಎಡ್ಡೆ ಖುಷಿ ಆಯ್ ನಾವು ಎಡ್ಡೆ ದುಃಖಕರವಾಯಿನ ಮಾತ್ರ ನಮ್ಮ ನೆನಪುಡು ಒರಿಪುಂಡು ಅಂಚ ಅವು ಒಂಜಿ ಇಮೇಜ್ ರೂಪಡು ಒರಿಪುಂಡು ಅಂಚ ಅವೇ ಟೆಕ್ನಿಕ್ನ ಪತ್ತೊಂದು ಮುಲ್ಪ ನಮ್ಮ ನೆನ್ನೊಂಜಿ ಇಮೇಜ್ ರೂಪಡಾದ ನಮ್ಮ ದೆತ್ತೊಂದು ಪೋಯಿ ಮನಸ್ಸಿಗೆ ಇಮೇಜ್ ರೂಪ ಅವು ಮುಲ್ಪ ಟೆಕ್ಸ್ಟ್ ಉಂಡ ಮುಲ್ಪ ಈ ಟೆಕ್ಸ್ಟ್ ಕೊಡ್ತೇನೆ ಐದು ನಮ್ಮ ಇಮೇಜ್ ರೂಪಗೂ ಪತ್ತೊಂದು ಪೋಯಿ ನಮ್ಮ ಓಕೆ ಅವು ಸುಲಭ ಆ ಇಮೇಜ್ ನೆನಪೋದು ಮಂತಟ್ಟಿಗೆ ಐಕೆ ಬುಕ್ಕ ಒಂಜಿ ಇಮೇಜಿಗೆ ಬುಕ್ ಒಂಜಿ ಇಮೇಜ್ ಕನೆಕ್ಟ್ ಮಂತು ಒಂದು ಬುಕ್ನ ಥಾಟನ್ನು ಒಂಜಿ ಇಮೇಜ್ ಆಯ್ಕೆ ಬುಕ್ ಒಂಜಿ ಐಕೆ ಲಿಂಕಿಂಗ್ ಅನ್ಪೇರು ಒಂಜಿ ನೆಕ್ ಇಮೇಜಿಗೆ ಬುಕ್ ಒಂಜಿ ಇಮೇಜ್ ಲಿಂಕ್ ಮಂತು ಒಂದು ಬುಕ್ನ ಓಕೆ ಅಥವಾ ನನಗೆ ಸರಾಗವಾದ ಬರೋದು ಪೋಪುಣ ಥಿಂಕಿಂಗ್ ಕರ್ಗಲ್ ಕಾಯನಗ ಬರ್ಗಲ್ ಪೂವನಗ ಉಪ್ಪು ಕರ್ಪೂರನಗ ಜಾಲ್ ಪಾದನಗ ಇಂಚ ಪಂಡ ನಮ್ಮ ಮನಸ್ಸಿಗೆ ಆತ ಶಕ್ತಿ ಉಂಡು ನೆನಪುದಿರೋ ಶಕ್ತಿ ಉಂಡು ಒಂಜಿ ಅಭ್ಯಾಸ ಕ್ರಮಟ್ಟು ಬರ್ಪುನು ಕಂಟಿನ್ಯೂ ಅಭ್ಯಾಸ ಬಂದೊಟ್ಟಿಗೆ ಒಂಜಿ ಬರ್ಪುನು ಒಂಜಿ ಬುಕ್ ಒಂಜಿ ಈ ಟೆಕ್ನಿಕ್ ದಿಂದ ಇಲ್ಲಿ ಮರಪ್ಪುನ ಚಾನ್ಸ್ ಇದ್ದು ಬುಕ್ ಓಕೆ ಐಡ್ ದುಂಬು ನಮ್ಮ ಈ ನೆಟ್ ಎಂಚಿನ ಮಾತ ಉಂಡು ಚೂರು ಅರ್ಥ ಮಂತಂದು ಓದುದು ಕೆಲಸ ಅರ್ಥ ಅನರ್ಥ ಅಂತ ಒಟ್ರಾತ್ ಬಾಯಿಗೆ ಬತ್ತನೆ ಅನ್ಪೇರು ಅಲ್ಪ ಏರೆಲ್ಲ ಗೊತ್ತಿಲ್ಲ ಪೂಜೆ ಒಂಜಿ ಈ ಸ್ಟೇಜ್ ಮೈಕ ತಿಕ್ಕೆಟ್ಟಿಗೆ ಬಲಿಂದ್ರ ಲೆಪ್ಪೇರು ಕೆಲ ನೆಟ್ ಪ್ರೋಗ್ರಾಮ್ ತಪ್ಪು ಲೆಪ್ಪೇರು ಒಂಜಿ ಅರ್ಥವಂತನ ಮಂತನೊಂದೆ ಅಪುರ ಸರಿ ಅತ್ತ ತೋಜುಂಡು ಓಕೆ ಮುಲ್ಪ ಜನಕ್ಕೆಲ್ಲ ಆ ಬುಕ್ ದಿಕ್ಕಿನ ಒಂಜಿ ಲಿಸ್ಟ್ ಮಂತದ್ದು ಕೊರ್ತೆ ಐನ್ ಹೊರ ಓದಿಗೆ ಫಸ್ಟ್ ಹೊರ ಓದು ಅರ್ಥ ಮಂತಂಡು ದಾಯ್ತ ಮತ್ತೆ ಒಂದು ಪಂಡದು ಫಸ್ಟ್ ಪಾರ್ಟ್ ಮೇನ್ ಅಂಕ್ ಕರ್ಗಲ್ಲು ಕಾಯಾನಗ ಕರ್ಗಲ್ ಅಂದ್ರೆ ಕಪ್ಪು ಕಲ್ಲು ಮಲ್ಲ ಬಂಡೆ ಕಲ್ಲು ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂವನಗ ಬೊಲ್ಗಲ್ಲು ಅಂಡ ಬೊಲ್ಲು ಕಲ್ಲು ಬೊಕ್ಕ ಉಪ್ಪು ಕರ್ಪೂರ ಅನಗ ಜಾಲು ಪಾದೆ ಅನಗ ಸ್ವಲ್ಪ ರಾಂಗ್ ಉಂಟು ಜಾಲು ಪಾದೆ ಅನಗ ನೆಕ್ಕಿದಡಿಟ್ಟು ಆಟ ಅನಗ ನೆಕ್ಕಿದಡಿಟ್ಟು ಅಂಡ ನೆಕ್ಕಿದ ಮರ ಇಂದು ಪೂರ ಆಂಡ ಪ್ರಳಯ ಆಪುಂಡು ಲೆಕ್ಕ ನಂಕೊಂಜಿ ಐತ ಬಗ್ಗೆ ಒಂಜಿ ಅವೇರ್ನೆಸ್ ಇಂಚ ಆರ ಬಲ್ಲಿ ಪಂಡ ಅಂಚ ಇಂದು ಪೂರ ಆ ಒಂದು ನಾವು ಪನ್ಪುನೇನು ನೆಕ್ಕಿದಡಿಟ್ಟು ಆಟ ಅನಗ ನೆಕ್ಕಿದ ಅನ್ನೋದು ಎಲ್ಲಿ ದಯ್ಯ
ಐತಲೆ ಆಟನಗ ತುಂಬೆ ದಡಿಟ್ ಕೂಟ ಅನಗ ತುಂಬೆ ಪಂಡ ಅವಳೊಂಜಿ ದೈ ಎಲ್ಯ ದೈ ಆಯ್ತು ಅವರ ಸಾಧ್ಯಜಿ ಕೂಟ ಅವರ ಸಾಧ್ಯಜಿ ಆಟ ಕೂಟ ಅವರ ಸಾಧ್ಯಜಿ ದಂಬೆಲಿಗ್ ಪಾಪ ಪಾಡ್ನಾಗ ಅಪನ ದಂಬೆಲ್ ಪಂಡ ಎಂಚಿನ ದಂಬೆಲ್ ಪಂಡ ಏನು ಓದಿನ ಪ್ರಕಾರ ಈ ನಮ್ಮ ಕಂಡ ಉಂಡತೆ ಕಂಡ ಜೋರು ಕಾಯಿನಗ ಪುಡ ಪುಂಡು ಕುಡದನಗ ಅಲ್ಪ ಅಲ್ಪ ಒಂಜಿ ಪುಡ ಪುಡದೊಂಜಿ ಎಲ್ಯ ಕಡಿತ ಲೆಕ್ಕ ಪುಡನಗ ಒಂಜಿ ಸೆರೆ ಬರುನತ್ತ ಐಕ್ ದಂಬೆಲ್ ಬಂದ್ಬಿಡು ಎಲ್ಲಿ ಟೈಪ್ ಬಂದ್ಬಿಡು ಐಕ್ ಪಾಪು ಪಾಡ್ನಾಗ ಪಾಂಪು ಪಾಪು ಪಾಪು ಪಾಡ್ನಾಗ ಅಲೆಟ್ ಬೊಲ್ನೆ ಮುರ್ಕುನಗ ಅಲೆಟ್ ಬಟರ್ ಮಿಲ್ಕ್ ಅಲೆಟ್ ಬೊಲ್ನೆ ಬೊಲ್ನೆ ನೆಯ್ ಏಪಲ್ ನೆಯ್ ಐಟ್ ಪಾಮುಂಡು ಅಲೆಟ್ ಮುರುಕರ ಸಾಧ್ಯ ಐತಿ ಉರ್ದು ಮದ್ದೊಳಿ ಅನಗ ಉರ್ದು ಮದ್ದೊಳೆ ಆನ ಸಾಧ್ಯಜಿ ಮದ್ದೊಳೆ ಮದ್ದಳೆ ಮದ್ದೊಳೆ ಎಲ್ಯ ಮದ್ದೊಳೆ ಮಲ್ಲ ಒಂದು ಸಾಧ್ಯಜಿ ಉರ್ದು ಮದ್ದೊಳೆ ಅನಗ ಗುರ್ಗುಂಜಿದ ಕಲೆಮಾಜಿನಗ ಗುರ್ಗುಂಜಿಕಾಯಿ ಗುಳಗುಂಜಿಕಾಯಿ ಅನ್ಪಂದ್ರ ಗುರ್ಗುಂಜಿದ ಕಳೆ ಐಟೊಂಜಿ ಒಂದು ಕಳೆ ಉಂಡು ಕಪ್ಪುದ ಗುರ್ಗುಂಜಿದ ವಿಶೇಷತೆ ಕೆಂಪು ಕಾಯಿ ಐಟೊಂಜಿ ಕಪ್ಪುದ ಕಳೆ ಅವು ಕಳೆ ಮಾಜಿನಗ ಗುರ್ಗುಂಜಿದ ಕಲೆ ಮಾಜಿನಗ ಏರು ದಡ್ಡೆ ಅನಗ ಏರು ದಡ್ಡೆ ಅನಗ ದಡ್ಡೆ ಪಂಡ ಅವು ಪಂಜಿ ಬಂತಾರೆ ಪಂಜಿಗೆ ದಡ್ಡೆ ಅನ್ಪೊಂದು ಗ್ರಾಮ ಅಂಚ ಎರು ಏಪಲ ಪಂಜಿ ಅವರ ಸಾಧ್ಯ ಇಜ್ಜಿ ಪಂಜಿ ಪಿಗ್ ಗೊಡ್ಡೆರ್ಮೆ ಕಂಜಿ ಪಾಡ್ನಾಗ ಗೊಡ್ಡು ಎರ್ಮೆ ಏಪಲ ಕಂಜಿ ಪಾಡ್ಜಿ ಕಂಜಿ ಪಾಡ್ನಾಗ ಕಳ್ಳಕೋರಿ ಕೆಲೆಪುನಗ ಕಳ್ಳಕೋರಿ ಕಲ್ಲುದ ಕೋರಿ ಕೆಲೆಪರ ಸಾಧ್ಯ ಉಂಡ ಅವಳು ಸಾಧ್ಯ ಇಜ್ಜಿ ಕಲ್ಲ ಕೋರಿ ಕೆಲೆಪುನಗ ಕಲ್ಲ ಬಸವೆ ಮುಕ್ಕುರು ದಕ್ಕನಗ ಒಂಜಿ ಕಲ್ಲುದ ಬಸವೆ ಮುಕ್ಕುರು ದಕ್ಕನ ಮನ್ಪುಣಕ ಅವು ಮುಕ್ಕುರು ದಕ್ಕನಗ ಮಂಜಲ್ ಪಕ್ಕಿ ಮೈ ಪಾಡ್ನಾಗ ಮಂಜಲ್ ಪಕ್ಕಿ ಪಕ್ಕಿದಂಜಿ ಟೈಪ್ ಉಂಡು ಮಂಜಲ್ ಪಕ್ಕಿ ಪಂಡದು ಮಂಜಲ್ ಪಕ್ಕಿ ಮೈ ಪಾಡ್ನಾಗ ಕೆಲಿ ಮಂಜಲ್ ಪಕ್ಕಿದ ಆಲ್ರೆಡಿ ಕಣ್ಣಡು ಇರುತ್ತೆ ಒಂದು ಅಲ್ಲ ಐಟೊಂಜಿ ಮೈತಲೆಕ ಆಕಾರ ಉಂಡು ಆಲ್ರೆಡಿ ಕಪ್ಪದ ಗೀಟು ಉಂಡು ಅವು ಮೈ ಪಾಡ್ನಾಗ ಪಂಡದು ಅಡ್ಡ ಒಂಜಿ ಒಕ್ಕನೆ ಅವು ಸಾಧ್ಯ ಇಜ್ಜಿ ಬಲ್ಲ ಮಲೆ ಸುಳ್ಳ ಮಲೆ ಒಂಜಾನಗ ಬಲ್ಲ ಮಲೆಲ ಸುಳ್ಳ ಮಲೆಲ ಒಂಜಾನಗ ಒಂಜಾನಗ ಕೋಟ್ರಂಜಡ್ ಕೊಡಿಯೇರ್ನಗ ಕೋಟ್ರಂಜಡ್ ಒಂಜಿ ಊರುದ ಪಂಡದೇನು ಓದಲೆ ಒಂಜಿ ಊರುದ ಪುದರ್ ಅಲ್ಪ ಕುಡಿ ಏರುಜಿಗೆ ಅಂತ ಅವು ಕೊಡಿ ಏರ್ನಗ ದಂಟೆ ದಜ್ಜಿ ಮದಿಮಲಾನಗ ಅಜ್ಜಿ ಮದಿಮಲ ಅವರ ಸಾಧ್ಯ ಅಜ್ಜಿ ಇಂಚಾನಗ ಈ ಬರೋಡು ಪನ್ಪುಣಂಜಿ ನಿನ್ನ ರಾಜ್ಯಗು ಬತ್ತದು ಅರಸ್ಥಾನ ಆಳೊಂದು ನಿನ್ನ ರಾಜ್ಯಗು ಬಲಿಯೇಂದ್ರನ ರಾಜ್ಯಗು ಬತ್ತದು ಈ ತುಳುನಾಡಗು ಬತ್ತದು ಅರಸ್ಥಾನ ಪಂಡ ಅರಮನೆ ಅರಸ್ಥಾನ ಆಳೊಂದು ಆಟಿದ ಅಮಾಸೆಗೆ ಸೋನದ ಸಂಕ್ರಾಂತಿಗೆ ಬೊಂತೆದ ಕೊಡೆ ಪರ್ಬಗು ಆಕ್ಚುಲಿ ನಮ್ಮ ಬಲಿಯೇಂದ್ರಗೆ ಮೂಜಿ ಸರ್ತಿ ಬರೋ ಅವಕಾಶ ಕೊಡ್ತಾರೆ ವಿಷ್ಣುದೇವರು ಒಂದು ಕತ್ತೆಟ್ಟುಂಡು ಆಟಿದ ಅಮಾಸೆಗೆ ಆಟಿ ಅಮಾಸೆಗೆ ಸೋನದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿ ಬರ್ಬೋದು ಬೊಂತೆಲ್ದ ಈ ಬಲಿ ಪರ್ಬೋದು ಪರ್ಬ ಆಪುನ ಬೊಂತೆಲ್ದ ತಿಂಗಳು ಮೂಜಿ ದಿನೊತ್ತ ಬಲಿ ಆಜಿ ದಿನೊತ್ತ ಪೊಲಿ ಕೊಂದೊಲ ಮೂಜಿ ದಿನೊತ್ತ ಬಲಿ ಆಜಿ ದಿನೊತ್ತ ಪೊಲಿ ಅಂಚ ಪೊಲಿ ಪಂಡ ಎಡ್ಡೆಪು ಜಾತ್ರೆ ಪುರ ಮಾಡ್ತಾರೆ ಬಲಿ ನಮ್ಮ ಸೇವೆ ಕೊರ್ಪತ್ತ ಜಾತ್ರೆ ಸೇವೆ ಬಲಿ ಬರ್ಪುನ ಅಂಚಿನ ಎಡ್ಡೆಪುನ ಕೊತ್ತೊಂದು ಪೋಲ ಪಂಡದು ಕುಂಡು ಪೋಲ ಪಂಡದ ಅಕ್ಕ ಕೊರ್ಪುಂಡು ಕೂಬಲಿ ಅಂದ್ರೆ ಲೆಪ್ಪೋಡು ಮೂರ್ತಿ ಅದಕ್ಕೆ ಅರಕ್ಕದ ಹೊಟ್ಟೆ ಓಡುಡು ಅರಕ್ ಪಂಡ ಅರಗು ಕರದು ಬಪ್ಪನ ಅರಗು ಅಂತ ಕನ್ನಡ ಅರಗು ಅನ್ಪೇರು ಮಾಯನ ಅರಕ್ಕದ ಹೊಟ್ಟೆ ಓಡುಡು ಮಯನದ ಮೋಂಟು ಜಲ್ಲೋಡು ಜಲ್ಲ ಪಂಡ ಹುಟ್ಟು ಅನ್ಪೇರತ್ತ ಜಲ್ಲ ಮಯನದ ಮೋಂಟು ಜಲ್ಲೋಡು ಕೊಟ್ಟುಗು ಗೊಂಡೆ ಪೂ ಕಟ್ಟದು ಕೊಟ್ಟುಗು ಗೊಂಡೆ ಪೂ ಕಟ್ಟದೆ పొట్టు గట్టి పొడి బజిలు పొట్టు గట్టి పండ చప్పೆ గట్టి ಐಕ್ ಉಪ್ಪು ಪಾಡ್ರಿ పొట్టు గట్టి పొడి ಬಜಿಲು ಬಜಿಲ ಬಲಿ ದೆತೊನಿಯರೆ ಬಲ ಬಲಿಯೇಂದ್ರ
ಕೂ ಬಲಿಂದ್ರ ಕೂ ಬಲಿಂದ್ರ ಬಲಿಂದ್ರ ಕೂನು ಲೆಪ್ಪುಣ ಅಂದ್ರೆ ಮಾತೆಲ್ಲ ಕೋರಸುಡು ಪಣ್ಣು ಆಯ್ದುಕ್ಕ ಆ ಊರ ಪೊಲಿಕೊನಲ ಈ ಊರ ಬಲಿಕೊನಲ ಬಲ ಬಲಿಂದ್ರ ಕೂ ಇಂಚ ಇಂಚ ಎರಡು ಪಾಠ ಉಂಡು ಓಕೆ ಒಂಜಿ ಲೆಪ್ಪುನ ಕ್ರಮ ಇಂಚಾನಗ ಇಂಚಾನಗ ಬುಕ್ಕೊಂಜಿ ಬತ್ತದಾಯ್ತ ಮನ್ಪುಡು ಇಟ್ಟಂಜಿ ಈತ್ ಪಾಠನು ನಮ್ಮ ಬೈ ಹಾಟ್ ಮಂತನ ಸುಲಭ ಆಪುಂಡು ಓಕೆ ಇತ್ತನಿಗಿಲ್ ನೆಕ್ ಈ ಪಾಠಗ್ ನಮ್ಮ ಇಂಜಿನ ಕೊರಡು ಇಮೇಜ್ ಕೊರುವುದು ಪೋಡು ಮೈಂಡೆಡ್ ಬೋಡನಿಗಿಲ್ ಕಣ್ಣು ಮುಚ್ಚಲೆ ಒಂಜಿ ಏನು ಫಲವೊಂದು ಪೊಪ್ಪೆ ಅತನ ನಿಗಲ ಐಕ್ ಸರಿಯಾದ ನಿಗಲ ಇಮೇಜ್ ಮನ್ಪುಡು ಒಂಜಿ ಕರ್ಗಲ್ ಕಾಯನಗ ಒನಗ ಒಂಜಿ ಕರ್ಗಲ್ ಇಮೇಜ್ ಮನ್ಪುಡು ಅವು ಕಾಯ್ದ ಲೆಕ್ಕನು ಐಕೊಂಜಿ ಇಮೇಜ್ ಕೊರೋಡು ಕರ್ಗಲ್ ಕಾಯನಗ ಕಪ್ಪುದ ಒಂಜಿ ತಾರಾಯಿ ನೆನ್ನಿಲ್ಲಿ ಮೊಲ್ಲ ತಾರಾಯಿ ಕರ್ಗಲ್ ಕಾಯನಗ ಅಂಚನೆ ಬೊಲ್ಗಲ್ ಐತ ಸೈಡ್ ಕನೆಕ್ಟ್ ಆದ್ ಒಂಜಿ ಬೊಲ್ಗಲ್ ಪೂ ಅನಗ ಬೊಲ್ದೊಂಜಿ ಪೂನೊಂಜಿ ಇಮೇಜಿನ್ ಮನ್ಪುಲೆ ಕರ್ಗಲ್ಲದ ಕೈತಲೆ ಕರ್ಗಲ್ ಕಾಯ್ದ ಕೈತಲೆ ಬೊಲ್ಗಲ್ಲದ ಪೂ ಒಂಜಿ ಉಂಡು ತುಲೆ ಜಸ್ಟ್ ಇಂಚ ಕ್ಲೋಸ್ ನಿಗ್ಲಿನ ಇಮೇಜ್ ಆಯ್ನದು ಕಣ್ಣು ಮುಚ್ಚಿದ್ ನಿನ್ ಟ್ರೈ ಮನ್ಪುಲೆ ಅತ್ತ ನಿಗ್ಲೆ ಕ್ಲಿಯರ್ ಆದ ಇಮೇಜ್ ತಿಕ್ಕೊಂಡು ಬುಕ್ ಆ ಒಂಜಿ ಕೊಂಚ ಕನೆಕ್ಟ್ ಮನ್ಪುಲೆ ಕರ್ಗಲ್ದ ಕೈತಲೆ ಐಕ್ ಒಂಜಿ ಜಾಯಿಂಟ್ ಆದ ಇರೆಗ್ ಬೊಲ್ದುದ ಪೂನು ಕೊಂದಲೆ ಓಕೆ ಐತ ತಿರ್ತಿಗೆ ಉಪ್ಪುನು ಬೆರ್ಕಿದೇರೆ ಉಪ್ಪುನು ಐಕ್ ಉಪ್ಪು ಕರ್ಪೂರನಗ ಬೊಲ್ಗಲ್ಲದ ತಿರ್ತ್ ಸೈಡ್ಗೆ ಉಪ್ಪು ಉಪ್ಪು ಬಿರ್ಕಿದಿರಿ ಕರ್ಪೂರ ಅನಾಗ ನಮ್ಮ ಮಂಡ್ಯಡ್ದು ತೊನಲಿ ಅವು ಒಲ್ಪಂಡು ಅಲ್ಪ ಸೈಡ್ಗೆ ಜಾಲ್ ಪಾದನಗ ಉಪ್ಪುದ ಕೈತಲ ಜಾಲ್ಡ್ ಉಪ್ಪುನು ಬಿರ್ಕಿದಿರಿ ಸ್ವಲ್ಪ ಮೂಜಿ ಕನೆಕ್ಟ್ ಅಂಡ್ ಕರ್ಗಲ್ಲದ ಕಾಯಿ ಬೊಲ್ಗಲ್ಲದ ಪೂದ ಕೈತಲ ಸುತ್ತಾಗ ಸೈಡ್ಗೆ ಉಪ್ಪು ಬೆರ್ಕಿದಿರಿ ಉಪ್ಪು ಒಲ್ಪಂಡು ಜಾಲ್ಡುಂಡು ಜಾಲ್ ಪಾದನಗ ನೆಟ್ ಫಸ್ಟ್ ದ ವರ್ಡ್ ನಂಗೆ ವೆರಿ ವೆರಿ ಇಂಪಾರ್ಟೆಂಟ್ ಐಟ್ ಒಂಜಿ ನೆನಪುಂಡ ಬಾಕಿದ ಕನೆಕ್ಟ್ ಆಪುನ ಜಾಲ್ ಪಾದನಗ ನೆಕ್ಸ್ಟ್ ನೆಕ್ಕಿದ ಡಿಟ್ ಆಟ ಅನಗ ಆ ಜಾಲದ ಒಂಜಿ ಸೈಡ್ ಇಡ್ ನೆಕ್ಕಿದ ದೈ ಉಂಡು ತುಲೆ ಒಂಜಿ ನೆಕ್ಕಿದ ದೈನ ಇಮ್ಯಾಜಿನ್ ಮನ್ಪುಲೆ ನೆಕ್ಕಿದ ದೈನ ಇಮ್ಯಾಜಿನ್ ನೆಕ್ಕಿ ಒಂಜಿ ದೈ ಆಡ ಸೊಪ್ಪದಕ್ಕೆ ಒಂದು ದೈ ಉಂಡು ನೆಕ್ಕಿದ ಡಿಟ್ ಆಟ ಯಕ್ಷಗಾನ ಅನಗ ನೆಕ್ಕಿದ ಡಿಟ್ ಆಟ ಅನಗ ಐತಲ್ಲಿ ಬುಕ್ಕೊಂಜಿ ದೈ ಉಂಡು ತುಂಬೆದ ದೈ ಐನ ಇಮೇಜಿನ್ ಮನ್ಪುಲೆ ನೆಕ್ಕಿದ ಡಿಟ್ ಆಟ ಅನಗ ತುಂಬೆದ ಡಿಟ್ ಕೂಟ ಅನಗ ತುಂಬಿದ ಐದು ಜನರಿಗೆ ಓಕೆ ಐತ ಕೈತಲ್ ಕಂಡ ಉಂಡು ಕಂಡದ ದಂಬೆಲಿಗೆ ಕಂಡ ಪುಡಾದನ ತಿಳಿ ಕಂಡ ಪುಡದನೇಟು ಇಮ್ಯಾಜಿನ್ ಮಂತೊಂದು ಐಕ್ ದಂಬೆಲಿಗೆ ಪಾಡ್ಲೆ ಪಾಡ್ಲೆ ಒಂಜಿ ಪಾಪು ದಂಬೆಲಿಗೆ ಪಾಪು ಪಾಡ್ನಾಗ ಆ ಪಾಪುದ ಈ ಮರತ್ತ ಪಾಪು ಪಡ್ಪತ್ತ ಆ ಪಾಪುದ ಬುಕ್ಕೊಂಜಿ ಎಂಡ್ ಅಲೆತ್ತ ಕಪ್ಪುದೊಂಜಿ ಅಲೆತ್ತ ಕುಜಿಲು ಉಂಡು ತುಲೆ ಕುಜಿಲು ಅಲ್ಲ ಕರ ಉಂಡು ಐಟ್ ಬೊಲ್ಲೆ ಉಂಡು ನಮ್ಮ ಅಲೆತ್ತ ಕರನಿಗೆ ಇಮ್ಯಾಜಿನ್ ಮಾಡ್ಕೊಳ್ಳಿ ಆ ಪಾಪದ ಬುಕ್ಕೊಂಜಿ ಎಂಡ್ ತಾಗದ್ ಪಂಡಕ್ಕೆ ಅರ್ಥ ಪಡುದಿಜ್ಜಿ ನಮ್ಮ ಇಮೇಜಿನ್ ಮನ್ಪೋತ ಐಕ ವಿಶೇಷತೆ ಓಡು ಐಕ್ ಉಂದುವೆ ಅರ್ಥ ವ್ಯಾಲಿಡ್ ಅರ್ಥ ಅಂದ್ರೆ ನಮ್ಮ ನಾಟಕ ಪಡುದಿಜ್ಜಿ ಮೆಮೊರಿಗೆ ಅರ್ಥ ಮುಖ್ಯ ಆಯ್ತು ಐಕೊಂಜಿ ಪಂಚಿಂಗ್ ಇಂಪಾರ್ಟೆಂಟ್ ಮೊಳ್ಳ ಎಲ್ಯ ವಿಶೇಷತೆ ಅವು ವಿಶೇಷತೆ ಇಂಚಿನಲ್ಲ ಅದಿಪ್ಪು ಅರ್ಥ ಲೆಪ್ಪ ಅರ್ಥ ಆದಿಲೆಪ್ಪು ಓಕೆ ಅಂಚ ಆ ಪಾಪುದ ಬರಿಟ್ ಒಂಜಿ ಕಪ್ಪುದ ಕುಜಿಲ್ಡ್ ಬೊಲ್ಲೆ ಉಂಡು ಓಕೆ ಅಲೆ ಉಂಡು ಅಲೆತ್ತ ಕರ ಇಮೇಜಿನ್ ಅಂಪುನೆ ಅಲೆಟ್ ಬೊಲ್ಲೆ ಮುರ್ಕುನಾಗ ಉರ್ದು ಮದ್ದೊಲೆ ಅನಗ ಒಂಜಿ ಮದ್ದೊಲೆದ ಇಮೇಜಿನ್ ಅನ್ಪುಲೆ ಒಂಜಿ ಉರ್ದು ಉಂಡತ ಉರ್ದುನು ಮಲ್ಲೆ ಅದು ಮದ್ದೊಲೆದ ಆಕಾರ ಇಮೇಜಿನ್ ಅನ್ಪುಲೆ ಐನ್ ಕರಕ್ಕೆ ತಾಗದಿನೆ ಕಪ್ಪುದ ಕರ ಕಪ್ಪುದ ಉರ್ದು
ಅಂಚನೆ ಮಲ್ಲ ಮದ್ದುಲೆ ಆ ಉರ್ದು ಎಂಚ ಉಂಡು ಮದ್ದುಲೆ ಆಕಾರ ಉಂಡು ಇಲ್ಲ ಎದುರಿಡುತ್ತೆ ಉರ್ದು ಮದ್ದುಲೆ ಆನಗ. ಓಕೆ, ಗುರ್ಗುಂಜಿದ ಕಲೆಮಾಜಿನಗ ಇತ್ತ ಗುರ್ಗುಂಜಿಕಾಯಿ ಈ ಮದ್ದಲದ ಕೈತಲೆ ಉರ್ದುದ ಮದ್ದಲದ ಕೈತಲೆ ಒಂಜಿ ಕೆಂಪುದ ಗುರ್ಗುಂಜಿಕಾಯ್ದಿಲ್ಲ ಗುರ್ಗುಂಜಿಕಾಯಿ ಐಟೊಂಜಿ ಕಪ್ಪುದ ಕಲೆ ಉಂಡು ನಿಗ ತೋಜುಡು ಗುರ್ಗುಂಜಿಕಾಯಿ ನಮ್ಮೈತೆ ಈತ ಕಲ್ತಾಪ నేను ಪೀರ ಒಂಜಿ ರಿವಿಷನ್ ಮನ್ಪುಗ ಇತ್ತ ನಿಗ್ಲ ಮನಸ್ಸುಡು ಅಂಚಿನ ನೆನಪು ಎಂಚನು నేను ಪನೊಂದು ಪೋಪೆ ಅವನಿಗ್ಲ ಇಮ್ಯಾಜಿನೇಷನ್ ಬರೋಡು. ಕರ್ಗಲ್ ಕಾಯಿ ಅನಗ ಕರ್ಗಲ್ ಕಾಯಿ ತೋಜುಂಡ. ಓಕೆ ಆಯ್ತಾ ಇಡು ಬೊಲ್ಗಲ್ ಪೂ ಆನಗ ಆಯ್ತಾ ಬರೀಟು ಉಪ್ಪು ಕರ್ಪೂರ ಆನಗ ಕರ್ಪೂರ ಒಲುಂಡು ಉಪ್ಪು ಒಲುಂಡು ಜಾಲ್ಡುಂಡು ಜಾಲ್ ಪಾದೆ ಆನಗ ಜಾಲದ ಬುಕ್ಕಲ್ ಸೈಡ್ ಎಂಚಿನುಂಡು ನೆಕ್ಕಿದ ದೈ ಉಂಡು ನೆಕ್ಕಿದಡಿಟ್ಟು ಆಟ ಆನಗ ಐತ ಕೈತಲು ತುಂಬಿದ ದೈ ಉಂಡು ತುಂಬಿದಡಿಟ್ಟು ಕೂಟ ಆನಗ ಐತ ಬರಿಟ್ಟು ನಮ್ಮ ದಂಬೇಲು ಪಾಡ್ದ ಕಂಡ ಉಂಡು ಕಂಡಗು ದಂಬೇಲು ಪಾಡ್ದ ದಂಬೆಲೆಗ್ ಪಾಪ ಪಾಡ್ನಗ ಪಾಪದ ಎಂಡು ನಮ್ಮ ಒಂಜಿ ಅಲೆತ್ತ ಕರದಿತ್ತ ಕಪ್ಪುದ ಅಲೆಟ್ಟು ಬೊಲ್ಲೈ ಮುಲ್ಕುನಗ ಆ ಕರಕ್ಕ ತಾಗದು ಉರ್ದುದ ಮಲ್ಲ ಮದ್ದೊಲೆ ಉಂಡು ಇಮ್ಯಾಜಿನ್ ಅನ್ಪ್ಲೆ ಉರ್ದು ಮದ್ದೊಲಿ ಆನಗ ಮದ್ದೊಲಿದ ಕೈತಲ್ಲಿ ನಮ್ಮ ಒಂಜಿ ಗುರ್ಗುಂಜಿ ಕಾಯ್ದಿತ್ತ ಕೆಂಪುದ ಇಮ್ಯಾಜಿನ್ ಮಲ್ಲ ಗುರ್ಗುಂಜಿ ಕಾಯಿಲ ದಿವಲಿ ತೊಂದರೆ ಗುರ್ಗುಂಜಿ ನೇಪಾನ ಗುರ್ಗುಂಜಿ ಕಪ್ಪುದ ಕಲೆ ಉಂಡು ಗುರ್ಗುಂಜಿದ ಕಲೆ ಮಾಜಿನಗ. ಓಕೆ ನಾನು ಪಾಸ್ಟ್ ಪನ್ಪೆ ನನಗೆ ಪಾಸ್ಟ್ ನೆನಪಿದ್ವಿ. ಕರ್ಗಲ್ ಕಾಯಾನಗ ಬೊಲ್ಗಲ್ ಪೂವಾನಗ ಉರ್ಪುರ ಉಪ್ಪು ಕರ್ಪೂರ ಆನಗ ಜಾಲು ಪಾದೆ ಆನಗ ನೆಕ್ಕಿದಡಿಟ್ಟು ಆಟ ಆನಗ ತುಂಬಿದಡಿಟ್ಟು ಕೂಟ ಆನಗ ದಂಬೆಲಿಗ್ ಪಾಪಡ್ನಗ ಅಲೆಟ್ ಬೊಲ್ಲೈ ಮುರ್ಕುನಗ ಉರ್ದು ಮದ್ದೊಲಿ ಆನಗ ಗುರ್ಗುಂಜಿದ ಕಲೆ ಮಾಜಿನಗ ಎರು ದಡ್ಡೆ ಆನಗ. ಓಕೆ ಗುರ್ಗುಂಜಿದ ಕಲೆ ಮಾಜಿನಗ ಅಣ್ಣ ಐದು ಬುಕ್ಕ ನೆಕ್ಸ್ಟ್ ಅನ್ಪೆ ಗುರ್ಗುಂಜಿನ ಇಮ್ಯಾಜಿನ್ ಮಂತಾರೆ ನಿಂಗೆ ಐದಕ್ಕೆ ನಮ್ಮ ಎರು ತನಕ ನೆನಪಾವಡು ಎರು ದಡ್ಡೆ ಆನಗ ಎರು ದಡ್ಡೆ ಬಣ್ಣ ಪಂಜಿ ಅಪ್ಪನ ಗುರ್ಗುಂಜಿದ ಕೈತಲ್ಲ ಇದಕ್ಕೆ ಏರುತ್ತ ನೆನಪಾವಡು ಗುರ್ಗುಂಜಿದ ಕೈತಲ್ಲ ಗುರ್ಗುಂಜಿದ ಏರುನೊಂಜಿ ಇಮ್ಯಾಜಿನ್ ಮನ್ಪಲೆ ಏರುತ್ತ ಮುಸುಂಟು ಪಂಜಿದ ಲೆಕ್ಕೊಂಡು ಒಂಜಿ ಏರು ತಿರ್ಗೋದುಂಟು ಬೋಡಂಡ ಈ ಗುರ್ಗುಂಜಿದ ಕಪ್ಪು ಕಾಯಿ ಉಂಡತ್ತ ಕಪ್ಪುದ ಕಲೆ ಉಂಡತ್ತ ಅದಕ್ಕೆ ಈ ಏರುನು ಕನೆಕ್ಟ್ ಉಂಟು ಏರುನ ಬೀಲನು ಕನೆಕ್ಟ್ ಉಂಟು ಇಂಚ ಬೀಲ ಬತ್ತದು ಇಂಚ ಏರು ಉಂಟುದನು ಏರುತ್ತ ಮುಸುಂಟು ಪಂಜಿದ ಲೆಕ್ಕೊಂಡು. ಓಕೆ ಆತನ ಏರು ಅನ್ನಗ ಗುರ್ಗುಂಜಿಗೆ ಆಯ್ತಾ ಬೀಲ ಗೊತ್ತಾಗ್ಲತ್ತು ಆ ಕಪ್ಪು ದಡೆಗೆ ಇಂಚ ಬೀಲ ಉಂಟುದುಂಡು ಮುಚ್ಚಿದುಂಡು ಇಂಚ ಉಂಟುದುಂಡು ಎದುರು ಪಂಜಿದ ಮೋನೆ ಉಂಡು. ಓಕೆ ಎರು ದಡ್ಡೆ ಆನಗ ಎರುತ್ತ ಎದುರು ಎರ್ಮೆ ಕಂಜಿ ಪಾಡ್ನಾಗ ಏರುತ್ತ ಎದುರು ಒಂಜಿ ಎರ್ಮಿನ ಇಮ್ಯಾಜಿನ್ ಉಂಟು ಏರು ಇಂಚುಂಡು ಪಂಜಿ ಇಂಚುಂಡು ಆಯ್ತದ್ರು ಒಂಜಿ ಎರ್ಮೆ ಉಂಟುದುಂಡು ಎರ್ಮೆದ ತಿರ್ತೊಂಜಿ ಕಂಜಿ ಉಂಡು ಇಂಚ ಒಂದು ಗೊಡ್ಡೆರ್ಮೆ. ಓಕೆ ಗೊಡ್ಡೆರ್ಮೆ ಕಂಜಿ ಪಾಡ್ನಾಗ. ಓಕೆ ಕಂಜಿ ಪಾಡ್ನಾಗ ಕಂಜಿ ಇಂಚ ಉಂಟುದುಂಡು ಕಂಜಿದ ಕೈತಲೊಂಜಿ ಕಲ್ಲಕೋರಿ ಅಣ್ಣ ಒಂಜಿ ಕಲ್ಲುದ ಕೋರಿ ಇಂಚ ಕಲ್ಲುದ ಕೋರಿ ಉಂಟುದುಂಡು ಅವು ಕೆಲೆತ್ತೊಂದುಂಡು ಕಲ್ಲ ಕೋರಿ ಕೆಲೆಪ್ಪುನಗ. ಓಕೆ ಇಂಚ ಕೋರಿ ಇಂಚ ಒಂದು ಕೋರಿ ಅವು ಕಂಜಿನ ತೂದು ಕೆಲೆತ್ತೊಂದುಂಡು. ಓಕೆ ಅಂಚ ಇಮ್ಯಾಜಿನ್ ಅನ್ಕೊಳ್ಳಿ ಕಲ್ಲ ಕೋರಿ ಕೆಲೆಪ್ಪುನಗ ಇಂಚ ಕೆಲೆಪ್ಪುನಗ ಆಯ್ತು ಒಪೋಸಿಟ್ ಸೈಡ್ ಒಂಜಿ ಕಲ್ಲುದ ಬೋರಿ ಉಂಡು. ಓಕೆ ಕಲ್ಲುದ ಬೋರಿ
ಕಳ್ಳದ ಬೋರಿ ಮುಕ್ಕುರು ದಕ್ಕೊಂದುಂಡು. ಕಳ್ಳದ ಕೋರಿ ಮುಕ್ಕುರು ದಕ್ಕೊಂದುಂಡು. ಈಗ ಕಣ್ಣು ಮುಚ್ಚಿದ್ದು ಪೂರ ಇಮ್ಯಾಜಿನ್ ಮಂತೊಂದುಲ್ಲಾರಂದು ಎನ್ನಿಬೇನೆ ಪೂರ. ಕಳ್ಳದ ಕೋರಿ ಕಳ್ಳದ ಬಸವೆ ಮುಕ್ಕುರು ದಕ್ಕೊಂದುಂಡು. ಓಕೆ, ಮುಕ್ಕುರು ದಕ್ಕೊಂಡ ತೆಮದೆ ಪೂರ ಸಾಧ್ಯ ಇಜ್ಜಿ ಕಳ್ಳದ ಕೋರಿ ಮುಕ್ಕುರು ದಕ್ಕೊಂದುಂಡು. ಕಳ್ಳದ ಬಸವೆ ಮುಕ್ಕುರು ದಕ್ಕೊಂದುಂಡು. ಐತ ಸೈಡ್ ಮಂಜಲ್ ಪಕ್ಕಿನ ಇಮೇಜಿನ್ ಉಂಟು. ಮಂಜಲ್ದ ಪಕ್ಕಿ ಅಲ್ಲ ಈ ಮುಕ್ಕುರು ದಕ್ಕನಾಗ ಮಂಜಲ್ ಪಕ್ಕಿ ಲಾಯ್ತು ಕುಳ್ಳು ನಾಲೆಕ ಪೋಡ್ತು ಕುಳ್ಳೆಕ ಇಮೇಜಿನ್ ಉಂಟು. ಕಲ್ಲ ಬಸೆ ಮುಕ್ಕುರು ದಕ್ಕೊಂದುಂಡು. ಮಂಜಲ್ ಪಕ್ಕಿ ಮೇಯ್ ಪಾಡೊಂದುಂಡು. ಇದೊಂದು ಕನ್ನಡಿ ಇಮೇಜಿನ್ ಉಂಟು. ಆಯ್ತಾ ಎದುರು ಮಂಜಲ್ ಪಕ್ಕಿ ಎದುರು ಒಂಜಿ ಕನ್ನಡಿ ಇಮ್ಯಾಜಿನ್ ಅಂತಂದು ಒಂದು ಒಂಜಿ ಕಾರ್ಡ್ ಮೈ ಪಾಡೊಂದುಂಡು. ಮೈ ಪಂಡ ಕಾಡಿಗೆ ಪಾಡೊಂದುಂಡು ಒಂದು ಈಗಲೇ ಯೋಚನೆ ಮನ್ಪುಲೆ ಇಂಚ. ಓಕೆ, ಆಯ್ಡ್ಬೇಕು ಬಲ್ಲ ಮೊಳ್ಳೆ ಸುಳ್ಳ ಮಳೆ ಒಂಜಾನಗ ಇತ್ತ ಈ ಮೇಯ್ಕಲ ಈಕಲ ಕರೆಕ್ಟ್ ಅನ್ಕೊಡು. ಈ ಕನ್ನಡಿಗಲ ಕನ್ನಡಿನ ಮಲ್ಲ ಪರ್ವತ ಬಲ್ಲ ಮಲೆ ಸುಳ್ಳ ಮಲೆ ರಡ್ಡು ಪರ್ವತನು ಇಮೇಜಿನ್ ಅನ್ಪುಲೆ. ಕನ್ನಡಿ ಆ ಪರ್ವತಗೂ ತಾಗದಿತ್ತೀರು ಆಯ್ತಿದ್ರೆ ಮಂಜಲ್ ಪಕ್ಕಿ ಉಂಡು. ಮಂಜಲ್ ಪಕ್ಕಿ ಮೈ ಪಾಡೊಂದುಂಡು. ಮೈ ಪಾಡ್ದು ಕನ್ನಡಿ ತಗೊಂಡುಂಡು. ಕನ್ನಡಿ ಒಲ್ಪೊಂಡು ಬಲ್ಲ ಮಲೆ ಸುಳ್ಳ ಮಲೆ ಹೊರಗದು ದಿತ್ತೀರಿ. ಲೈಕ್ ಮೀನಿಂಗ್ ನಾಡ್ರೆ ಪೋಡ್ತೀನಿ ನಾವು ಸಾಧ್ಯವಿಜ್ಜಾನು ಇಲ್ಲ ಇಮೇಜಿನಿಗೆ ಮಾತ್ರ ಅವ್ರು. ಓಕೆ, ಆಯ್ತು ನಟ್ಟು ಬಲ್ಲ ಮೇಲೆ ಸುಳ್ಯ ಮಲೆ ಒಂಜಾನಗ. ಬಲ್ಲ ಮಲೆ ಸುಳ್ಳ ಮಲನಾಗ ನಿಗೆ ಎಂಜಾವ್ ನೆನಪೋಡು ಒಂಜಾನಗ ಕೂಡ ಒಂಜಿ ಕಡ್ಡಿದ್ದಿಲ್ಲ ಇಂಚ ಪಾಪುದಿಲ್ಲ. ಬಲ್ಲ ಮಲೆ ಸುಳ್ಳ ಮಲೆ ಒಂಜಾನಗ ಆಯ್ತು ಅಂಚಿಡ್ ಕೊಟ್ರಂಜಡ್ ಕೊಡಿಯೇರ್ನಗ. ಕೊಟ್ರಂಜ ಒಂಜಿ ಕೊಡಿಮರ ಈ ಮಲ್ಲ ಪರ್ವತ ಲೆಕ್ಕನೆ ಒಂಜಿ ಕೊಡಿಮರ ಉಂಟಲೆ ಅಸ ನೆನಪನು. ಕೊಡಿಮರ ತೂನಗ ಕೊಟ್ರಂಜಡ್ ಕೊಡಿಯೇರ್ನಗ. ಕೊಟ್ರಂಜಡ್ ಕೊಡಿಯೇರ್ನಗ. ಓಕೆ, ಕೊಟ್ರಂಜಡ್ ಕೊಡಿಯೇರ್ನಗ ನೆನಪಾಂದುಂಡ. ಬಲ್ಲ ಮಲ್ಲ ಸುಳ್ಳ ಮಲೆ ಐಕ ಕೊಟ್ರಂಜಡ್ ಕೊಡಿಯೇರ್ನಗ. ಆಯ್ತ ನೆಕ್ಸ್ಟ್ ಗೊಂಜಿ ದಂಟದಜ್ಜಿ ಪದಿಮಲನಗ ಅಪಂಡ ಆ ಕೊಡಿಮರ ಉಂಡತ ಐಕ್ ಪ್ಯಾರಲ್ ಅದೊಂಜಿ ಮಲ್ಲ ಒಂಜಿ ತಂದೆಲ್ದಿಲ್ಲ ಒಂಜಿ ಅಜ್ಜಿನ ಕೋಲು ಮಲ್ಪೆರತ ಕೋಲ್ ಆ ಕೋಲು ತಿರ್ತು ಅಜ್ಜಿಂಚ ಪತ್ತೊಂದು ಉಂತುದು ಬಗ್ಗದು ಅಜ್ಜಿ ಕೋಲು ಪತ್ತೊಂದು ತಂದೆಲ್ ಪತ್ತೊಂದು ದಂಟೆದಜ್ಜಿ ಮದಿಮಲ ಮನಗ ಓಡಣ ಈ ಅಜ್ಜಿಗೊಂಜಿ ಮದಿಮಲ ಸಿಂಗಾರ ಮನ್ಪುಲೆ ನೀಲ ಇಷ್ಟ ಇತ್ತು. ದಂಟೆದಜ್ಜಿ ಮದಿಮಲನಗ. ಓಕೆ, ಈ ತಿನಿಗಳಿಗೆ ಇಮ್ಯಾಜಿನೇಷನ್ ಕ್ಲೀನ್ ಅದು ಬರೋಡು. ಓಕೆ, ಇಮ್ಯಾಜಿನೇಷನ್ ಕ್ಲೀನ್ ಬಂದಾಗ ಅದನ್ನಾಗ ನಿಗ್ಲಿಕ್ಕೆ ಒಂದೊಂದು ಕನೆಕ್ಟ್ ಆಪಣ ಇತ್ತನಮ್ಮ ಸ್ವಲ್ಪ ಕಡೆ ಉಂಟಯ. ಉರ್ದು ಮದ್ದೊಲೆ ಅನಗ ಅಂತ ತಂದೆ ಉರ್ದು ಮದ್ದೊಲೆ ಅನಗ. ಓಕೆ, ಆಯ್ತಕ್ಕ ನಮಗ್ ಬುರ್ಕುಂಜಿ ಕಾಯ್ದಿತ್ತ ಕಾಯ್ದು ಕಪ್ಪು ಕಲೆ ಉಂಡು. ಕಪ್ಪು ಕಲೆಕ್ ಇತ್ತ ಬೀಲ ಮುಚ್ಚಿದುಂಡು ಅಡ್ಡ ಬರೋದುಂಡು ಪಂಡ ಕನೆಕ್ಷನ್. ಗುರ್ಗುಂಜದ ಕಲೆ ಮಾಜಿನಗ ಇರುತ್ತ ಬೀಲ ಇರುತ್ತ ಮೋನೆ ಪಂಜದಲೆ ಕಾತುಂಡು ಎರು ದಡ್ಡ ಅನಗ. ಆಯ್ತ ಎದುರಂಜಿ ಗೊಡ್ಡೆರ್ಮೆ ಉಂಡು. ಗೊಡ್ಡೆರ್ಮೆ ಕಂಜಿ ಪಾಡ್ದುಂಡು. ಗೊಡ್ಡೆರ್ಮೆ ಕಂಜಿ ಪಾಡ್ನಗ ಆ ಕಂಜಿದ ಎದುರು ಒಂಜಿ ಕಲ್ಲ ಕೋರಿ ಕೆಲೆತೊಂದುಂಡು. ಕಂಜಿ ಎಲ್ಯ ಕಂಜಿ ಎದುರು ಕಲ್ಲ ಕೋರಿ ಕೆಲೆತೊಂದುಂಡು. ಓಕೆ, ಕೆಲೆತೊಂದುಂಡು. ಆಯ್ತು ಅಪೋಸಿಟ್ ಉಂತುದು ಒಂಜಿ ಕಲ್ಲ ಬಸವೆ ಮುಕ್ಕುರು ದಕ್ಕೊಂದುಂಡು. ಕಲ್ಲುದ ಬಸವೆ ಕಲ್ಲುದ ಬೋರಿ ಒಂಜಿ ಒಂದು ಮುಕ್ಕುರು ದಕ್ಕೊಂದುಂಡು. ಮುಕ್ಕುರು ದಕ್ಕನಾಗ ಎಂಜಿನಾಪುಂಡು ಮಂಜಲ್ ಪಕ್ಕಿ ಲಾಯ್ತದ ಕುಲ್ಲು ಸ್ವಲ್ಪ ನೆಲಟೆ ಒಂಜಿ ಪೋಟದ ಕುಲ್ಲು ಲೆಕ್ಕನ ಕೋರ್ಲು ದಕ್ಕನಾಗ ಒಂಜಿ ಇಂಚ ಮಲ್ಪತ ಅಂಚನೆ. ಮಂಜಲ್ ಪಕ್ಕಿ ಕನ್ನಡಿ ತೂದು ಮೈ ಪಾಡೊಂದುಂಡು. ಆ ಮೈ ಪಾಡ್ನಾಗ ನೆಕ್ಸ್ಟ್ ಎಂಜಿನ ಕನೆಕ್ಟ್ ಆವಡು ನಂಗೆ ಸುಳ್ಳೆ ಮಲೆ ಬಲ್ಲ ಕನೆಕ್ಟ್ ಆವಡು ಅಪಂಡ ಮೈ ಪಾಡ್ನಾಗ ಆಯ್ತು ಕನ್ನಡಿ ಎಲ್ಪೊಂಡು ಸುಳ್ಳೆ ಮಲಕ್ಕೆ ಹೊರಗದಿತ್ತೀರಿ ಬಲ್ಲ ಮಲೆ ಸುಳ್ಳೆ ಮಲಕ್ಕೆ ಹೊರಗದಿತ್ತೀರಿ ಅವು ಕನೆಕ್ಟ್ ಆತಂಡ ಸುಳ್ಳೆ ಮಲೆ ಬಲ್ಲ
ಅವೇ ಪರ್ವತದ ಮಲೆತ್ತ ಪರ್ವತದ ಎದುರೆ ಒಂದು ಕೊಡಿ ಮರ ಉಂಡು. ಅವು ಕೊಟ್ರಂಜದ ಕೊಡಿ ಮರ ಏರ್ನಾಗ. ಓಕೆ, ಆ ಕೊಡಿ ಮರ ಅತೇ ಎಟ್ರು ಒಂದು ಮಲ್ಲ ತಂದಿಲು ಅಜ್ಜಿನ ತಂದಿಲುಂಡು. ಅಜ್ಜಿ ಮದಿಮಲೆಕ ಸಿಂಗಾರ ಬಂತೇವೆ. ಓಕೆ, ಕನೆಕ್ಟ್ ಆದ ಇಮ್ಯಾಜಿನೇಷನ್. ಓಕೆ, ಅಮ್ಮ ಪಿರ ಸುರೂರ್ದೆ ಬರ್ಕನವ್ರ ಒಂದು ನಿಗ್ಲೆ ಇಮ್ಯಾಜಿನೇಷನ್ ಬರೋಡು. ಓಕೆ, ಒಂದು ಒರ ಬತ್ತಿ ಒಟ್ಟಿಗೆ ನಿಗ್ಲೆ ಒಂದು ಪರ್ಮನೆಂಟ್ ಬೇಕು ಮರಪರ ಇಜ್ಜಿ ನಿಗ್ಲೆ ಇಂಚಿನ ಬೇತೆ ಬೇತೆ ಕಾಂಬಿನೇಷನ್ ಬರ್ಪುನು ಐ ನಿಗ್ಲೆ ಬಿಡ್ಲಿಕ್ಕೆ ಸೇರ್ಸವನಲ್ಲಿ. ಬಟ್ ಒಂಜಿ ನೆನೆಪು ಇಮೇಜ್ ಬೊಕ್ಕ ಕನೆಕ್ಟಿಂಗ್ ಲಿಂಕ್ ಕರೆಕ್ಟ್ ಕೊರಿಯರ್ನ ಒಂದು ಏತ್ ಫಾಸ್ಟ್ ಮನ್ಪರ ಆಪುನು. ಏತ್ ಫಾಸ್ಟ್ ದೆಪ್ಪರ ಆಪುನು ಚೂರು ಅಭ್ಯಾಸ ಮನ್ಪುನು. ಇತ್ತ ನಿಗ್ಲೆ ಒನ್ಸ್ ಅಗೇನ್ ಏನು ಪನ ಒಂದು ಪೋಪೆ ನಿಗ್ಲೆ ಇಮೇಜಿನೇಷನ್ ಮನ್ಪುಡು. ಕರ್ಗಲ್, ಕಾಯಾನಗ, ಬೊಲ್ಗಲ್, ಪೂವಾನಗ, ಉಪ್ಪು, ಕರ್ಪುರಾನಗ, ಜಾಲು, ಪಾದ್ಯಾನಗ, ನೆಕ್ಕಿದಡಿಟ್, ಆಟ ಆನಗ, ತುಂಬೆದಡಿಟ್, ಕೂಟ ಆನಗ, ದೆಂಬೆಲಿಗು, ಪಾಪ ಪಾಡ್ನಗ, ಅಲೆಟ್, ಬೊಲ್ನೈ ಮುರ್ಕುನಗ, ಉರ್ದು, ಮದ್ದೊಲಿ ಆನಗ, ಗುರ್ಗುಂಜಿದ ಕಲೆ ಮಾಜಿನಗ, ಎರು, ದಡ್ಡೆ ಆನಗ, ಗೊಡ್ಡೆರ್ಮೆ ಕಂಜಿ ಪಾಡ್ನಗ, ಕಲ್ಲ ಕೋರಿ ಕೆಳೆಪ್ಪುನಗ, ಕಲ್ಲ ಬಸವೆ ಮುಕ್ಕುರು ದಕ್ಕುನಗ, ಮಂಜಲ್ ಪಕ್ಕಿ ಮೈ ಪಾಡ್ನಗ, ಬಲ್ಲ ಮಲೆ ಸುಲ್ಲ ಮಲೆ ಒಂಜಾನಗ, ಕೊಟ್ರಂಜಡ್ ಕೊಡಿಯೇರ್ನಗ, ದಂಟೆ ದಜ್ಜಿ ಮದಿಮಲಾನಗ. ಬಂಗ ಒಂದುಂಡ ನಿಗ್ಲಿಗೆ ಈ ಕಣ್ಣು ಮುಚ್ಚಿದ ಇಮೇಜಿನೇಷನ್ ಬರಪುಣ್ಣ ಪಿರ ಅಭ್ಯಾಸ ಮಲ್ಪಗನ. ಕಣ್ಣು ಮುಚ್ಚೋಡು ನಿಗ್ಲು ಆ ಪಿಕ್ಚರ್ ಬರೋಡು, ಪಿಕ್ಚರ್ ಕನೆಕ್ಟ್ ಆಗಿ ಹೋಗ್ಬಿಡು. ಇದೇನ ಗ್ಯಾಪ್ ಕೊರ್ಪೆ ನಿಗ್ಲು ಕನೆಕ್ಟ್ ಅನ್ಪೋಡು. ಓಕೆ, ಕರ್ಗಲ್, ಬೊಲ್ಗಲ್, ಒಪ್ಪು, ಜಾಲ್, ನೆಕ್ಕಿದಡಿಟ್, ತುಂಬೆದಡಿಟ್, ದಂಬೆಲಿಗು, ಅಲೆಟ್, ಉರ್ದು, ಗುರ್ಗುಂಜಿ, ಏರು, ಗೊಡ್ಡೆರ್ಮೆ, ಕಲ್ಲಕೋರಿ, ಕಲ್ಲ ಬಸವೆ, ಮಂಜಲ್ ಪಕ್ಕಿ, ಬಲ್ಲಮಲೆ, ಕೊಟ್ರಂಜ ಕೊಡಿ, ದಂಟೆ ದಜ್ಜಿ. ಓಕೆ, ಇತ್ತು ನೆನಪಾದುಂಡ ಸುಲಭ ಉಂಡು. ಆಕ್ಚುಲಿ ನಮ್ಮ ಈ ಸ್ಟೋರಿ ಮುಖಾಂತರ ಒಂಜಿ ಲಿಂಕ್ ಮಂತ್ ಪೋನಾಗ ನಂಗೆ ಈಸಿ ಆಪುಂಡು. ನಂಗೆ ಮರಪಾರ ಇದ್ದೀನಿ ನಾನು ಒಂದು ನಿಗ್ಲಿ ನೆನಪು ಒಂಜೊಂಜಿ ಕನೆಕ್ಟ್ ಆಗಿ ಹೋಗ್ಬೋದು ಅಂತೆ. ನಮ್ಮ ಫಾಸ್ಟ್ ಅನ್ಪೆ ಇಲ್ಲಿ ನೆನಪು ಅನ್ಪೋಡು, ಇಮೇಜಿನ್ ಅನ್ಪೋಡು. ಕ್ಲೋಸ್ ಯುವರ್ ಐಸ್. ಕರ್ಗಲ್, ಕಾಯಾನಗ, ಬೊಲ್ಗಲ್, ಪೂವಾನಗ, ಉಪ್ಪು, ಕರ್ಪೂರಾನಗ, ಜಾಲು, ಪಾದ್ಯಾನಗ, ನೆಕ್ಕಿದಡಿಟ್, ಆಟಾನಗ, ತುಂಬಿದಡಿಟ್, ಕೂಟಾನಗ, ದೆಂಬೆಲುಗು, ಪಾಪ್ ಪೊಡ್ನಗ, ಅಲೆಟ್, ಬೊಲ್ಲೈ ಮುರ್ಕನಗ, ಒರ್ದು, ಮದ್ದೊಲಿ ಆನಗ, ಗುರ್ಗುಂಜಿ ಕಲೆ ಮಾಜಿನಗ, ಎರು, ದಡ್ಡಾನಗ, ಗೊಡ್ಡೆರ್ಮೆ ಕಂಜಿ ಪಾಡ್ನಗ, ಕಲ್ಲಕೋರಿ ಕೆಲೆಪ್ಪುನಗ, ಕಲ್ಲ ಬಸವೆ ಮುಕ್ಕುರು ದಕ್ಕುನಗ, ಮಂಜಲ್ ಪಕ್ಕಿ ಮೈ ಪಾಡ್ನಗ, ಬಲ್ಲ ಮಲೆ ಸುಲ್ಯ ಮಲೆ ಒಂಜಾನಗ, ಕೊಟ್ರಂಜಡು ಕೊಡಿಯರ್ನಗ, ದಂಟೆ ದಜ್ಜಿ ಮದಿಮಲಾನಗ. ನೆನಪಣ್ಣ? ಓಕೆ, ಇಂದು ಐತೆ ಲಿಂಕ್ ನಮ್ಮ ರಿವರ್ಸ್ ಮಂತೊಂದು ಪೋಲೆ ಇಮ್ಯಾಜಿನೇಷನ್ ಪವರ್ ತಿಕ್ಕುನು ತುಳ್ಳಿ ಇಮೇಜ್ ರಿವರ್ಸ್ ನಮ್ಮ ಮಿತ್ರ ಕಲ್ಲಕೋರಿ ನಮ್ಮ ದಂಟೆ ದಜ್ಜಿ ಪಿರ ಪೋಯಿ ನಮ್ಮ. ಓಕೆ, ತುಳ್ಳಿ ಅವಳು ನೇ ಪವರ್ ನಿಲ್ಲ ದಂಟೆ ದಜ್ಜಿ, ಕೊಟ್ರಂಜದ ಕುಡಿ, ಬಲ್ಲಮಲೆ ಸುಲ್ಲಮಲೆ, ಮಂಜಲ್ ಪಕ್ಕಿ, ಕಲ್ಲ ಬಸವೆ, ಕಲ್ಲ ಕೋರಿ, ಗೊಡ್ಡೆರ್ಮೆ ಕಂಜಿ, ಇರು, ಗುರ್ಗುಂಜಿ, ಉರ್ದು,
ಅಲೆ ದಂಬೆಲಿಗೆ ತುಂಬೆದಡಿಟ್ ನೆಕ್ಕಿದಡಿಟ್ ಚಾಲು ಪಾದೆ ಉಪ್ಪು ಕರ್ಪೂರ ಬೊಲ್ಗಲ್ ಕರ್ಗಲ್ ಸೊ ನಿಗಿಲ್ ಈತ ಮಾಡೋದು ನಮ್ಮ ನೆನಪು ಮಂತ್ ಫಾಸ್ಟ್ ಮಂತ್ ಕರೆಕ್ಟ್ ಬರೋಣ ನಮ್ಮ ಪಿಕ್ಚರೈಸೇಷನ್ ಕರೆಕ್ಟ್ ಬರೋಣ ಅತನಿಗೆ ಬರ್ಬೋದು ಕರ್ಗಲ್ ಕಾಯನಾಗ ನಮ್ಮ ಯೋಚನೆ ಅನಾಗ ನಿಗಿಂಚಿ ಬೊರ್ಗಲ್ದ ಇಮೇಜ್ ಬರೋಣ ಕರ್ಗಲ್ ಕಾಯನಾಗ ಬೊರ್ಗಲ್ ಹೂವನಾಗ ಉಪ್ಪು ಕರ್ಪೂರ ಅನಾಗ ಉಪ್ಪು ಜಾಲದ ಪಾದನಾಗ ಜಾಲ ನೆಕ್ಕಿದ ಮರ ಉಂಡದಲ್ಲಿ ನೆಕ್ಕಿದ ದೈ ನೆಕ್ಕಿದ ಆಟ ಒಂದುಂಡು ಅಂಚಿಡು ತುಂಬಿದ ದೈ ಉಂಡು ತುಂಬಿದ ಕೂಟ ಒಂದುಂಡು ತುಂಬೆ ಓರುಂಡು ಕಂಡೋಡು ದಂಬೆಲಿಗೆ ಬಿಡ್ದುಂಡು ದಂಬೆಲಿಗೆ ಪಾಪು ಆಡ್ನಾಗ ಪಾಪು ದಂಡಿಟ್ಟು ನಮ್ಮ ಒಂಜಿ ಕುಜಿಲ್ ದೀತ ಹೋಯ್ತ ಬೊಲ್ನೆ ಮುರುಕುನಾಗ ಕಪ್ಪುದ ಕರ ಅಂಚನೆ ಕಪ್ಪುದ ಉರ್ದು ಮದ್ದಲ ಕರಡುಂಡು ಉರ್ದು ಮದ್ದಲೆ ಅಣಗ ಮದ್ದಲದ ಸೈಡ್ ನಮ್ಮ ಗುರ್ಗುಂಜಿದ ಮಲ್ಲ ಕಾಯ್ದಿತ್ತ ಗುರ್ಗುಂಜಿದ ಕಲೆ ಮಾಜನಾಗ ಆ ಕಲೆಕ್ಕೆ ಒಂಜಿ ಬೋರಿದ ಎರುತ್ತ ಬೀಲ ಬರೋದಲ್ಲಿ ಅಂಚಿ ಪಂಜಿದ ಮೋನೆ ಉಂಡು ಎರು ದಡ್ಡೆ ಅನಗ ಎರುತ್ತ ಎದುರು ಒಂಜಿ ಉಂಡು ಎರ್ಮೆ ಉಂಡು ಎರ್ಮೆ ಕಂಜಿ ಪಾಡ್ದುಂಡು ಗೊಡ್ಡೆರ್ಮೆ ಕಂಜಿ ಪಾಡ್ನಾಗ ಕಂಜಿ ತೂದೊಂಜಿ ಕೋರಿ ಕಿಲತ್ತೊಂದುಂಡು ಕಲ್ಲಕೋರಿ ಕಿಲಪುನಾಗ ಕಲ್ಲಕೋರಿ ತಾಪದ ಸೈಡ್ ಕಲ್ಲದ ಬಸವೆ ಉಂಡು ಕಲ್ಲದ ಬೋರಿ ಉಂಡು ಅವು ಮುಕ್ಕುರು ದಕ್ಕೊಂದುಂಡು ಕಲ್ಲ ಬಸವೆ ಬುಕ್ಕುರು ದಕ್ಕುನಾಗ ಓಕೆ ಮುಕ್ಕುರು ದಕ್ಕುನ ಮಂಜಲ್ ಬಕ್ಕಿ ಲಾಯ್ತ ಬುರುಂಡು ಪೋಡಿದ್ದದು ಓಕೆ ಕಲ್ಲ ಬಸವೆ ಮುಕ್ಕುರು ದಕ್ಕನಾಗ ಮಂಜಲ್ ಬಕ್ಕಿ ಮೈ ಪಾಡ್ನಾಗ ಮೈ ಕನ್ನಡದಲ್ಲಿ ಮಲ್ಲ ಪರ್ವತ ಹೊರಗದಿತ್ತೇರು ಪರ್ವತ ಬಲ್ಲ ಬಲ್ಲ ಸುಲ್ಲ ಮೇಲೆ ರೆಡ್ ಪರ್ವತ ಅಂಚಿ ದಿಂಚಿ ವಿ ಶೇಪ್ ಉಂಡು ಕನೆಕ್ಟ್ ಆತುಂಡು ಬಲ್ಲ ಮಲ್ಲ ಸುಲ್ಲ ಒಂಜಾನಗ ಆ ಪರ್ವತದ ಅತೇ ಮಲ್ಲ ಒಂಜಿ ಕೊಡಿ ಮರ ಉಂಡು ತುಲಿ ಕೊಟ್ರಂಜದ ಕೊಡಿಯೇರ್ನಾಗ ಆಯ್ತಾ ನೆಕ್ಸ್ಟ್ ತಂದೆಲ್ ಉಂಡು ತುಲಿ ಅಜ್ಜಿನ ಮಲ್ಲ ಇಮೇಜ್ ಅರ್ಥ ಅಜ್ಜಿಕ್ಕೆ ಮಲ್ಲ ತಂದೆಲ್ ಇಂಜಿ ಅಜ್ಜಿ ಪತಂದುಂಡು ಅಜ್ಜಿಲು ಮದಿಮಾಲನಗ ತಂಟೆದ ಅಜ್ಜಿ ಮದಿಮಾಲನಗ ಓಕೆ ನಿನ್ನ ನಮ್ಮ ಫಾಸ್ಟ್ ಪಂಟ ಕಲ್ಪಡು ನಮ್ಮ ಮೆಮೊರಿಗೆ ಶಕ್ತಿ ಉಂಡು ಏತ್ ಫಾಸ್ಟ್ ಪಡೋಲ್ಲ ಪಟ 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 ನಮ್ಮ ಅಭ್ಯಾಸ ಮಾಡ್ತೇನೆ ஒரு ಅಭ್ಯಾಸ ಮಂತಿಟ್ಟಿಗೆ ಬುಕ್ಕೊಂದು ಈ ಇಂಚೆ ಕಲ್ತೆ ಇಟ್ಟಿಗೆ ನಮ್ಮ ಬಾರಿಪಿಡಿಸಲು ಈ ಕಥೆ ನೆನಪಿತ್ತು ನಾನು ಲಿಂಕಿಂಗ್ ಇದ ಕತೆ ಓಕೆ ಮರಪ್ಪರೇಜ್ ಈ ಕತೆಗೆ ಅರ್ಥದಲ್ಲ ಇಜ್ಜಿ ನಮ್ಮ ನೆನಪಿಗೂ ಅರ್ಥದ ಇವಲ್ರ ಮಂತು ನಮ್ಮ ಓಕೆ ಇಂಚೆ ಕಲ್ಪನೆ ನಾನು ಲಾಸ್ಟ್ ಕಲ್ಪೇನೆ ಕರ್ಗಲ್ ಕಾಯನಗ ಬರ್ಗಲ್ ಪೂವನಗ ಉಪ್ಪು ಕರ್ಪೂರನಗ ಜಾಲು ಪಾದನಗ ನೆಕ್ಕಿದಡಿಟ್ ಆಟನಗ ತುಂಬಿದಡಿಟ್ ಕೂಟನಗ ದಂಬೆಲೆಗೆ ಪಾಪನಗ ಅಲೆಟ್ ಬೊಲ್ಲೆ ಮುರ್ಕುನಗ ಒರ್ದು ಮದ್ದಲೆನಗ ಗೊರ್ಗುಂಜಿಕಾಯಿ ಕಲೆ ಮಾಜಿನಗ ಎರು ದಡ್ಡೆ ಅನಗ ಗೊಡ್ಡೆರ್ಮೆ ಕಂಜಿ ಪಾಡ್ನಗ ಕಲ್ಲಕೋರಿ ಕೆಲೆಪನಗ ಕಲ್ಲ ಬಸವೆ ಮುರ್ಕುದಕ್ಕನಗ ಮಂಜಲ್ ಬಕ್ಕಿ ಮೈ ಪಾಡ್ನಗ ಬಲ್ಲ ಮಲಸಲ ಮಲೆ ಒಂಜನಗ ಕೊಟ್ಟಂಜಡ ಕೊಡಿಯರ್ನಗ ದಂಟೆ ತಜ್ಜಿ ಮಜಮಲನಗ ಈತ ಫಾಸ್ಟ್ ನಿಮಗೆ ಅಭ್ಯಾಸ ಮಂತಿನ ನಡೆದ ಫಾಸ್ಟ್ಲ ಬರ್ಕೊಂಡು అయిన ಕ್ರಮ ಪ್ರಕಾರವಾದ ನೋಡು ಅರ್ಥ ಆಗ್ಲಿಕ್ಕೆ ಬರಲಿ ಜೊಟ್ರಾಸ್ ಒಂದು ಆವೇಶದಿದ್ದು ಜಾಸ್ತಿ ಮಾಡೋದಿದ್ದು ಅರ್ಥ ಬರಲಿ ಕರ್ಗಲ್ ಕಾಯನಗ ಬಲ್ಗಲ್ ಪೂವನಗ ರಾಗಡ್ ಪೋಲೆ ರಾಗಡ್ ಮೆಮೊರಿಗೆ ಟೈಮ್ ಇತ್ತು ಓಕೆ ಒಂದು ಈತ್ತು ಕೊಂಡರ ಎರಡಕ್ಕೊಂದು ಸುಲಭ ಬಲಿಯಿಂದ ಬರ್ತದೆ ಅನ್ಬೋದು ನಿನ್ನ ರಾಜಗೆ ಬರ್ತದ ಅರಸ್ಥಾನ ಆಳೊಂದು ನಿನ್ನ ರಾಜಗೆ ಬರ್ತದ ಅರಸ್ಥಾನ ಆಳೊಂದು ಆಟಿದ ಅಮಾಸೆಗೆ ಸೋನದ ಸಂಕ್ರಾಂತಿಗೆ ಬಂತೆಲ್ದ ಕೊಡಿ ಬರ್ಬೇಕು ಮೂಜಿ ದಿನತ್ತ ಬಲಿ ಆಜಿ ದಿನತ್ತ ಬಲಿ ತಂದು ಬೋಲ ಬಲಿಯಂದ್ರ ಕೂ ಬಲಿಯಂದ್ರ ಓಕೆ ನಿನ್ನ ರಾಜಗೆ ಬರ್ತದ ಅರಸ್ಥಾನ ಆಳೊಂದು ಆಟಿದ ಅಮಾಸೆಗೆ ಸೋನದ ಸಂಕ್ರಾಂತಿಗೆ ಬಂತೆಲ್ದ ಕೊಡಿ ಬರ್ಬೇಕು ಆಟಿದ ಮೂಜಿ ನೆನಪದೇవుడు ಆಟಿದ ಅಮಾವಾಸ್ಯೆ ಸೋನದ ಸಂಕ್ರಾಂತಿ ಬಂತೆಲ್ಲ ಕೊಡಿ ಬರ್ಬೋದು ಮೂಜಿನ ಬರ್ತದೆ ಆ ದಿನ ಪೊಲಿದ ತಂದು ಪೋಲ ಬಲಿಯಂದ್ರ ಅಂತ ಬರೋದು ಕೂಲೆಪ್ಪೋಡು ಓಕೆ ಅದಕ್ಕ ಸೆಕೆಂಡ್ ಪಾರ್ಟ್ ನಿನ್ನ ರಾಜ್ಯ ಇವತ್ತು ದಾನ ಮಾಡ್ಕೊಡಿ ಏಪ ಬರೋಡು ಪಡೋದು ಆಟಿದ ಅಮಾವಾಸ್ಯೆಗೆ ಎಂಚೆ ಬರ್ತದೆ ಪೋಡುದು ಈ ಪಾರ್ಟ್ ಅದಕ್ಕ ಎಂಚೆ ಬರೋಡು ಅರಕ್ಕದ ಹೊಟ್ಟೆ ಓಡೋಡು ಅರಕ್ಕ ಪಂಡೆ ಅರಾಗ ಅನ್ಸಿರತ್ತ ಅರಕ್ಕದ ಹೊಟ್ಟೆ ಓಡೋಡು ಮೈನದ ಮೊಂಟು ಜಲ್ಲೋಡು
ಕೊಟ್ಟುಗು ಗೊಂಡೆ ಪೂಜಿ ಪೂ ಕಟ್ಟುದು ಒಟ್ಟು ಗಟ್ಟಿ పొడి బజ్జీలు తెత్తుండ్రే బలబలి ఎంద్ర ಕೂ ಇನ್ನೊಂದು ಕಲ್ಪನ ಅರಕದ ಹೊಟ್ಟೆ ಓಡುಡು ಮೈನದ ಜಂಟು ಜಲ್ಲಡು ಕೊಟ್ಟುಗು ಗೊಂಡೆ ಪೂ ಕಟ್ಟದು ಪೊಟ್ಟು ಗಟ್ಟಿ ಪೊಡಿ ಬಜ್ಜಿಲು ದೆತ್ತಂದ್ರ ಬಲಿಯಂದ್ರ ಬಲಬಲಿಯಂದ್ರ ಕೂ ಇಂಚ ಅದಕ್ಕೆ ಲಾಸ್ಟ್ಗೆ ಆ ಊರ ಪೊಲಿ ಕೊನಲ ಈ ಊರ ಬಲಿ ಕೊನಲ ಬಲಿಯಂದ್ರ ಕೂ నేను 2-3 సర్తి పనులు ఆ ఊర పొలి కొనల ఈ ఊర బలి కొనల ಬಲ ಬಲಿಯಂದ್ರ ಕೂ ಓಕೆ ಈತು ಬರೆದ್ರೆ ಪಾಡ್ತಾನೆ ನಿನ್ನ ಕಾಲು ಗಂಟೆ ಅಭ್ಯಾಸ ಮಾಡ್ತಾರೆ ಯಾಕಂದ್ರೆ ಜಾಸ್ತಿ ಈ ಪಾತ್ರ ಜಾಸ್ತಿ ಬಂದು ಡೈರೆಕ್ಟ್ ಕಲ್ಪನಂಗೆ ಕಾಲು ಗಂಟೆ ಯಾರು ಕಲ್ಪರ ಆಪನು ಓಕೆ నేను కల్పలే 10 ಜನಕ್ಕೆ ಕಲ್ಪಲೆ ನಿಖಿಲ ಜೋಕಲೆ ಕಲ್ಪಲೆ ನೆಕ್ಸ್ಟ್ 7 ಇಂಚ ಬಲಿಂದ್ರ ಲೆಪ್ಪನ ಕ್ರಮ ಉಂಡ ಅತ್ತಂಡ ಇಂಜಿನ ಫಂಕ್ಷನ್ ಪೂರ ಆಪನು ಬಲಿಯಂದ್ರ ಪರ್ಬ ಅಂದ ಆಚರಣೆ ಪೇರೆ ಅಲ್ಲಿ ನಿಗ್ಲೆ ದುಂಬಾದ ಪೋಲೆ ಎಂಕ್ ಗೊತ್ತುಂಡು ಎಂಕ್ ನಮ್ಮ ತುಳುನಾಡದ ಸಂಸ್ಕೃತಿ ಪನರ ಗೊತ್ತು ಅನ್ನೋದು ಎದುರು ತಟ್ಟೊಂದು ಎದುರು ಪೋಲೆ ಪಲ್ಲೆ ನಮ್ಮ ಸಂಸ್ಕೃತಿನ ಒರಿಪಾಲೆ ಪ್ರಯತ್ನ ಏನದಲ್ಲ ನೆಟ್ಟದಲ್ಲ ಪರ್ಫೆಕ್ಟ್ ದಲ್ಲ ಏನದಲ್ಲ ವಿದ್ವಾಂಸಲತ್ತು ಒಂಚೂರು ಐಡಿಯಾ ಉಂಡು ಐನಿಗ್ಲೆಗ್ ಈ ಮುಖಾಂತರ ವಿಡಿಯೋ ಮುಖಾಂತರ ಪನೊಂದುಲ್ಲೆ ನಿಗ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿಪ್ಪುಂಡ ಏನ ಬುಕ್ ಒಂಜಿ ಅದರ್ದೆ ನೆಟ್ಟುಂಡ ಇಂಗ್ಲ ಯಕ್ಷಗಾನ ಕ್ಲಾಸ್ ಮತ್ತದಲ್ಲ ಬ್ಯಾಂಗ್ಳೂರುಡು ಐಕ್ಲ ಜನ ಸೇರ್ಸವಳಿ ತೆಂಕು ಬಡಗು ಅಡ್ಲ ಉಂಡು ಮಾತಲ ಉಂಡು ಬ್ಯಾಂಗ್ಳೂರ್ದ ಸೆಂಟರ್ ನಡ್ತೊಂದುಂಡು ಒಂಜಿ ಬುಕ್ಕ ಯಕ್ಷಗಾನ ಆನ್ಲೈನ್ ಈಗಲ ಜೋಕ್ಲೆಗ್ ಆನ್ಲೈನ್ ಯಕ್ಷಗಾನ ಕಲ್ಪೊಡು ಪಂಡ ಅಥವಾ ಈಗ ಆಲ್ರೆಡಿ ಪ್ರೀ ರೆಕಾರ್ಡೆಡ್ ವಿಡಿಯೋಸ್ ಕೋರ್ಸ್ ಮೆಟೀರಿಯಲ್ಸ್ ಉಂಡು ಎಲ್ಲ ಕಲ್ಪೊಲಿ ತುಳು ಲಿಪಿತ ಬಗ್ಗೆ ವರ್ಕ್ ಮಾಡ್ತದಲ್ಲ ತುಳು ಲಿಪಿ ಕಲ್ಪನ ಕಾರ್ಯಗಾರ ಅಂಚಿನ ಕಲ್ಪೊಡಿತ್ತಲ್ಲ ಕಾಂಟ್ಯಾಕ್ಟ್ ಮನ್ಪುಲೆ ತುಳು ಭಾಷೆ ಕಲ್ಪೊಡಿತ್ತಿನಲ್ಲ ಇತ್ತಿನ ಜೋಕ್ಲೆಗ್ ತುಳು ವಾರಿಂದ ಜೋಕ್ಲೆಗ್ ತುಳು ಭಾಷೆ ಗೊತ್ತಿಜ್ಜಿ ಮುಪ್ಪ ಇತ್ತಿನ ಬೇತಗ್ಲೆಗೆಲ್ಲ ತುಳು ಕಲ್ಪೊಡು ನಿಗ್ಲೆಡ ಕೇನ್ ಬೇರು ಅಂಚಿನ ಸಿಸ್ಟಮ್ ನವಳಿದ್ದು ಅಂಚಿ ಸಿಸ್ಟಮ್ ರೆಡಿ ಮಾಡ್ತಂದು ತುಳು ಕಲ್ಪನ ಮನಸ್ಸಿತ್ತಿನಾಗ್ಲಿಗೆ ಕಲ್ಪಬುಲ ಅಂಚಿನ ಈತು ಬರ ಬರ್ತದಲ್ಲ ಸಪೋರ್ಟ್ ಮನ್ಪುಲೆ ಮಾತಾಡಿಕ್ಕೆಲ್ಲ ಸಪೋರ್ಟ್ ನಿಗ್ಲೆ ಬೋರ್ಡು ಪ್ರಚಾರ ಆರ್ಥಿಕತೆ ಮಾತ ಟೈಪ್ ಏತ್ ಸಪೋರ್ಟ್ ಆಪುಡು ಮನ್ಪುಲೆ ನಮ್ಮ ಸಂಸ್ಕೃತಿನ ಒರಿಪಲೆ ನಿನ್ನ ಆಯ್ನತ್ತು ಪಸರಿಸಲೆ ಸೊಲ್ಮೆಲೋ ಧನ್ಯವಾದಗಳು.